ನಮಸ್ಕಾರ. ಒಯಿಲ ನೀರಿಡ ಸೊರ್ಕತ್ತು ಎಂಕಲ್ನ ದೈವಾದೀನಡ ತರ್ಕತ್ತು ಪತ್ತಿತ್ತಂಡ ಮುತ್ತು ಪಾವಿತ್ತಂಡ ಪನವು ಪಂಪುನಲ್ಕ ಇನಿ ನೂಲುದಾತು ನುಗುತೆ ಬಾರದಾತು ಕೋರೆದಾಂತನಲ್ಕ ನಮ್ಮನ ಕಾಪುದೀದು ಕಾತೊಂದು ಬರ್ಪನಂಚಿತ್ತನ ಚಿತ್ತುಲು ಸತ್ಯನೇ ಗತಿ ಧರ್ಮನೇ ಜಯ ಅಂದು ಪಂಡಿ ನಡೆಗೆ ನಮ್ಮನು ಮೋವದ ಜಕ್ಕೆಲ್ಡುಕುಳ್ಳಾದು ಅಮೂರ್ತದ ಸಿರಿಮಿರೆ ಕೊರ್ಪನಂಚಿತ್ತಿನ ನಮ್ಮೊಂದು ಬತ್ತನಂಚಿತ್ತನ ದೈವೋಡು ಅಕ್ಲೆಗೆ ಕೊರ್ಪನಂಚಿತ್ತನ ವಿಶೇಷವಾಯಿನಂಚಿತ್ತನ ನೇಮ ನಡಾವಳಿ ಅಂಕ ಆಯನ ಜಾತ್ರೆ ಈ ಸಂದರ್ಭಡು ಅಕ್ಲೆನ ನಮ್ಮ ಬಾರಿ ವಿಶೇಷವಾದ ಅಕ್ಕಲು ಕೊರ್ಪನಂಚಿತ್ತನ ದೈವಳ್ನ ಕೈಟ ಪಡೆಯನಂಚಿತ್ತೇನ ಸಿರಿಮಿಡಿ ಗಂಧಪ್ರಸವರ್ದವರ ನಮ್ಮ ಬದುಕುಗ ಕಬ್ಬಿನಂಚಿತ್ತನ ಮಾತ ಮಲೆಮೈಂದುಲು ಪರಿಹಾರಾಪ ಪಣಪುನಂಚಿತ್ತಿನ ನಂಬೊಲಿಗೆಲೆನೇ ಉಸುಲಾದ ದಿಡ್ಡೊನಂಚಿತ್ತನ ತುಳುವೆ ಬಾರಿ ವಿಶೇಷವಾದ ಸಾಮಾಜಿಕ ನ್ಯಾಯಗಾದಿಪ್ಪು ದೈಹಿಕವಾಯಿನಂಚಿತ್ತನ ಆರೋಗ್ಯಗಾದಿಪ್ಪು ಆ ಸತ್ತುಳೆನೆ ಚಿತ್ತುಳೆನೆ ನಮ್ಮೊಂದು ಬತ್ತಿರು ಅಕ್ಲೆಗೆ ಸಂದೈತ ಮಲ್ಪುನಂಚಿತ್ತಿನ ಆ ಉತ್ಸವದ ಕಲನು ದೈವದ ಕಲ ಅಂದಲೆತ್ತ ಆ ದೈವದ ಕಲಟ್ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲ್ಲಕ ಭಾರಿ ಪೊರ್ಲುಡು ಉತ್ಸವನು ನಡಪವನ ತೊಟ್ಟಿಗೆ ಸಮಾಜಗೂ ಅವಿಭಕ್ತ ಕುಟುಂಬದ ಒಂದು ಭಾರಿ ಪೊರ್ಲ ಕಂಠದ ಸಂದೇಶ ಕೊರ್ಪನಂಚಿತ್ತನ ಕಲ ಅಂಚಿತ್ತಿನ ದೈವದ ಕಲಟು ನಮ್ಮ ಬಾರಿ ವಿಶೇಷವಾದ ಬೇತೆ ಬೇತೆ ವರ್ಗೋಳೇನು ತೋಪ ಏನಿತ ದಿನ ಗುತ್ತು ಬಾರಿ ಕೆಡು ಗಡಿಪತ್ತು ನಂಚಿತ್ತನ ಕ್ರಮ ಉಂಡು ಕೆಲವೊಂಜಿ ಸರ್ತಿ ಪ್ರಸಾದ ಪಥದ ಗಡಿತ ಜವಾಬ್ದಾರಿ ದೆತೊನ್ನಂಚಿತ್ತನ ಕ್ರಮ ಉಂಡು ಕೆಲವೊಂಜಿ ಸರ್ತಿ ಇಲ್ಲದ ಹಿರಿಯ ಯಜಮಾನೇನೆ ನಡಪ ಒಂದು ಒಪ್ಪನಂಚಿತ್ತನ ಪದ್ಧತಿ ಉಂಡು ಅಂತೂ ದೈವದ ಐಟ್ಲ ರಾಜನ್ ದೈವದ ಕಲಟ್ಟು ಗಡಿಪತ್ತುಡು ಅತ್ತುಂಡ ದೈವದ ಮುದ್ರಾಧಾರಣೆ ಆವಡು ಇಂಚಿತ್ತನ ಪೂರ ಕ್ರಮಕುಲು ಇಪ್ಪುಂಡು ಈ ಬಗೆಟ್ಟು ಒಂಜಾತು ನಮ್ಮ ದೈವದ ಕಲಟ್ಟು ಚರ್ಚೆ ಮಲ್ಪೊಡು ಒಂಜಾತು ತೆರಿನಂಚಿತ್ತನ ವಿಚಾರ ನಮ ತೆರಿಯೋನಡು ತೆರಿಯಂದಿನವೇನು ಮುಲ್ಕುಲ್ದಿನಂಚಿತ್ತನ ಅತಿಥಿಲ್ನ ಕಳ್ಳ ಚಿತ್ತ ಬಿತ್ತಿಡದಾದ ಉಂಡು ಅವೇ ನಮ್ಮ ತೆರಿಯೋನಂಚಿತ್ತನ ಪ್ರಯತ್ನ ಮಲ್ಪೊಡು ಬಂಧುಳೆ ನಿಕುಲು ಮಾತಿರ್ಲ ಲೆಪ್ಪು ಕುರ್ಲೆ 0 ಎನ್ಮ ರಡ್ಡು 4 ಒಂಜಿ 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 7 ರಡ್ಡು 7 ಇನಿತ ದೈವದ ಕಲ ಕಾರ್ಯಕ್ರಮಡು ಜಕ್ಕರ್ ಜವನೆ ಅಟ್ಟೆಕಾರದ ರಟ್ಟ ಜೀವದ ತಂಕದರ್ಪದ ಜವನೆ ಎಂದು ಆಂಡಲ ಇನಿ ದೈವದ ಕೊಡಿಯಡಿತ ಪ್ರತಿ ಒಂಜಿ ಕಟ್ಟುಪಾಡಲ್ಲ ತನ್ನ ಊರುಡು ಪರಿಪೂರ್ಣ ತೆರಿಯೊಂದು ದೈವದ ಕೊಡಿಯಡಿತಕ್ಕಲ್ನ ಬೇನೆ ಬೇಸರಲ್ಲ ತೆರಿಯೊಂದು ಅಕಲ್ನ ಮಾತ ಸಮಸ್ಯೆಗಳಿಗೆ ಸ್ಪಂದಿಸವನು ತೊಟ್ಟಿಗೆ ತನ್ನ ಜಾತಿಕೂಟದ ಸಂಘಟನೆಡ ಮಾತ್ರತ್ ಸಾಮಾಜಿಕ ಸಂಘಟನೆಡ್ಲ ಒಂಜಿ ಪ್ರಮುಖ ಸ್ಥಾನವನ್ನು ಪಡೆವೊಂದು ಪೋಪನಂಚಿತ್ತಿನ ಗೌರವಾನ್ವಿತ ಕಿರಣ್ ಪಕ್ಕಳಿರು ನಮ್ಮೊಟ್ಟಿಗುಳ್ಳಿರು ಅರೇನೇನಿತ ಲೇಸಿಗೆ ಮೋಕೆಡಿ ಎತ್ಕೊಳೋದಿಲ್ಲ. ನಮಸ್ಕಾರ. ಕಿರಣನ್ನ ಬಾರಿ ವಿಶೇಷವಾದ ಪೆರ್ಮಂಕಿ ಗುತ್ತದ ಒಂಜಿ ಸದಸ್ಯರು ಇರ್ನ ಹಿರಿಯ ಆಯ್ನಾರು ಅಜ್ಜರು ಪಿಜ್ಜರು ಬುರ ನಡತೊಂಬತ್ತನಂಚಿತ್ತಿನ ಸಾನ್ನಿಧ್ಯ ಪ್ರಧಾನವಾಯಿನಂಚಿತ್ತಿನ ದೈವನಂಕ ಮುಡದಾಯಿ ಮುಡದಾಯಿನ ಸಾನ್ನಿಧ್ಯ ಜುಮಾದಿ ಬಂಟನ ಸಾನ್ನಿಧ್ಯ ಪರಿವಾರ ಶಕ್ತಿಲ್ನ ಸಾನ್ನಿಧ್ಯತ್ತಿನಂಚಿತ್ತನೆಲ್ಲ ಈತ್ ಎಲ್ಲಿರ್ದಿಂಚಲ ಯಾನು ತೂಂದಿಲ್ಲ ಯಾನ್ಲ ದುಂಬಿ ಎಲ್ಲಿಯಪ್ಪನ ಕಡೆ ಬರೋದಿತ್ತೆ ಈ ತೆಲ್ಲಿಡ್ದಿಂಚಲ ತೂಂದಿಲ್ಲ ಈರಿ ಎಲ್ಲಿಯಪ್ಪನಗಲ ಮಲ್ಲಾನಗಲ ದೈವದ ಚಟುವಟಿಕೆದ ಬಗ್ಗೆ ಅತ್ತಂಡ ಅಲ್ತ ಆರಾಧನದ ವ್ಯವಸ್ಥೆದ ಬಗ್ಗೆ ಭಾರಿ ಜವಾಬ್ದಾರಿ ಅದಿಪ್ಪು ನಾವು ಐತೊಟ್ಟಿಗೆ ಸಮಾಜಡು ಬೇತೆ ಬೇತೆ ಕಡೆ ಅಪನಂಚಿತ್ತನ ಜಾತ್ರೆ ಉತ್ಸವ ನೇಮ ನಡಾವಳಿ ಐತೊಟ್ಟಿಗೆ ನಾಗಮಂಡಲ ಬ್ರಹ್ಮಕಲಶ ಇಂಚಿತ್ತಿನ ಬಗೆಟ್ಲು ಒಂಜಾತೆ ದುಂಬತ್ತ ಉಂತೊಂದು ವಿಶೇಷವಾದ ಸೇವೆ ಮಲ್ತಂದು ಬರ್ಪನಾರಿಯರು ಇನ್ನು ಪ್ರಸ್ತುತ ಇರಗ ಉದ್ಯೋಗಡಿತ್ತನ್ನ ದೈವದ ಕೊಡಿಯಡಿದ ಕೆಲಸಗಾನ ಧಾರ್ಮಿಕ ಕೆಲಸಗಾನಾಗ ಐಡ್ದು ಒಂಜಿ ಮುಟ್ಟು ದುಂಬ ಅದು ನೆಕ್ಕ ಬರ್ತದೆ ಮಲ್ಪುನಾರೆ ಕಿರಣನ ಬಾರಿ ನಂಗೆ ಭಾರಿ ಸಂತೋಷ ಆಪ ನೆನಿತದೇನ ಯಾಕೆಂಡ ಯುವ ಜನತೆ ಒಂಜಾತ ಅಧ್ಯಯನ ಮಲ್ಪೇರು ತಿರಿಯೋನ್ ಬೇರೆ ಒಂದು ಓವು ಸರಿ ಓವು ತಪ್ಪು ನೆತ್ತ ಬಗ್ಗೆ ವಿಶ್ಲೇಷಣಾತ್ಮಕ ಅದು ಪೋಪೇರು ಕೆಲವೊಂಜಿ ಸರ್ತಿ ದೀಪನಂಚುತ್ತನ ಹೆಜ್ಜೆಡು ಎಂಗ್ಲ ತಪ್ಪುನೇ ಸರಿಯಿಂದಾಕಲು ಎಣ್ಣೆ ಎಪ್ಪುಂಡು ಐದು ತೆರಿನಕುಲು ಈ ಎಣ್ಣೆನ್ನ ಈ ಸರಿಯಿಂದ ಎಣ್ಣಿದ ಅವು ಸರಿ ಅತ್ತಾವ ತಪ್ಪುಂದು ಬಣ್ಣಾಗ ಅವೆಲ್ಲ ದೆತೊನ್ನಂಚಿತ್ತಿನ ಯುವ ಪೀಳಿಗೆ ಉಂಡು ಅಂಚಿನೆಟ್ಟು ಈರು ಐಕ ಮಾತೆಕ್ಲೊಂಜಿ ಅಪವಾದವಾದ ಮಾತ ವಿಚಾರಲ್ಲ ಭಾರಿ ಸರಿ ಸೂಕ್ಷ್ಮವಾದ ತೆರಿಯೊಂದು ಇರ ನಡತೊಂದುಳ್ಳ ಇಂಥ ಕಾರ್ಯಕ್ರಮಗೂ ಇರನ್ನ ಲೆತ್ತೊಂದುಳ್ಳ ದೈವಾರಾಧನೆ ಬೊಕ್ಕ ಯುವ ಜನತೆಗೆ ದೈವಾರಾಧನೆದ ಜ್ಞಾನ ಈ ಬಗೆಟ್ಟು ನಮ್ಮ ತೀರಿ ನೋಡು ಯುವ ಜನತೆಗೆ ದೈವಾರಾಧನೆದ ಜ್ಞಾನದ ಅವಶ್ಯಕತೆ ಎಂಚಬೋಡು ಕಿರಣನ ಕತ್ತಲ್ಸರ್ರೆ ಯಾನು ಸುರುಕದ ನಮ್ಮ ಟಿವಿದ ವೀಕ್ಷಕ ಬಂಧುಗಳಿಗೆ ಸುರುಕದ ಯಾನು ಸೋಲೋಯ್ತು ಸೊಲ್ಮೆ ಸೊಂದ ಒಂದಲ್ಲೇ ಬಹುಶಃ ಒಂದು ಎಡ್ಡೆ ವಿಷಯ ದೈವದ ಕಲಾ ಯಾನು ಕರಿ ಬಹುಶಃ ನಮ್ಮ ಲಾಕ್ಡೌನ್ ಟೈಮ್ಡು ಈ ಕಾರ್ಯಕ್ರಮ ಶುರು ಮಾಡ್ತಾರೆ ಇದು ಬಹುಶಃ ಭಾರಿ ಪ್ರಸಿದ್ಧಿ ಪಡೀನಿ ನಮ್ಮ ಟಿವಿದ ಇನಿ ದೈವದ ಕಲ್ಲೊಟ್ಟು ದೈವದ ಕೊಡಿಯಡಿಟ್ಟು ಎಂಚಿನ ಆವೊಂದುಂಡ ದೇವಂಡ
ನಂಗೆ ಊಡೊಂಜಿ ನೇಮ ಆಪುಂಡು ನೇಮ ಈ ಸತ್ತಿಗೆ ದುಮ್ಮದ ಕ್ರಮ ಜವನದ ಪ್ರಾಯದಕ್ಕಲಿಗೆ ಒಂದು ಪ್ರಾಯದಕ್ಕಲು ಅಕ್ಕ ರಾತ್ರಿ ಪೋಪೇರು ನೇಮ ತೂಪೇರು ಮನದನಿ ದೈವಗವ್ರನ್ನ ಸಿರಿಗಂಧ ಪ್ರತೊಂದು ಇಲ್ಲ ಎತ್ತೇರು ಮೂಲ ಜವನೇರು ದಾದಾಪುನು ಮಂಡ ದುಂಬುಡು ದಿಂಚಲ ಆ ಬಿನ್ನೇರು ಬತ್ತೇರು ಬಿನ್ನೇರು ರೊಟ್ಟಿ ಉಣ್ಣೇರು ತಿನ್ನೇರು ಜೆತ್ತೇರು ಇನಿ ಈ ಸಮಾಜ ಪರಿವರ್ತನೆ ಅವನೊಂದು ಅವು ಅಗತ್ಯ ಉಂಡು ದೇವಂಡ ಇನ್ನಿತ್ತ ಹಿರಿಯರನ್ನ ಕಾಲಘಟ್ಟ ಕರಿದಾಯ ಬೊಕ್ಕ ಎಲ್ಲ ಬೊಕ್ಕ ಬರೋಡು ಅವೇ ಜವನೇರಿ ಆ ಜವನೇರಿ ಅವನು ಮುಂದುವರ್ಸೋದು ಕೊನೋಡು ಎಲ್ಲದ ದಿನೋಕು ಅಪಂಡ ದಾದ ಆ ಕೊಡಿಯಡಿಗೆ ಬತ್ತಿದ್ದು ಆ ಕೊಡಿಯಡಿ ತುಳೆ ಆಪಿನ ಎಂಚಿನ ಕ್ರಮಕ್ಕುಲುಂಡು ಅವನು ತೂ ಓಡು ಅಪಗಾಂಡ ಅವಳು ಪ್ರಾಕ್ಟಿಕಲ್ ಆದ ಪನ್ಪುನ ಅಲ್ತ ವಿಷಯ ನಂದು ಗೊತ್ತಾಪುನು ಇಜ್ಜಿನ ದೈವದ ಕೊಡಿಯಡಿ ದೈವದ ಕಲ್ಲುಟ್ಟು ಎಂಚಿನ ಆಪುನು ಅಂದು ಗೊತ್ತು ಅಂದಿಗೆ ನೇಮ ಅಂಡಿಗೆ ಪೋಂಡಿಗೆ ಅಂದು ದೈವ ಇಂಚ ನೋಡಿಗೆ ಅಂದು ಅಂಡ್ ಅವಳು ದೈವ ದಾದ ನೋಡಿಂಡು ಅವಳು ಎಂಚಿನ ಅಂಡು ಗೊತ್ತು ಪೂಜಿ ಐಕ್ಯ ಅನ್ಪಿನಿ ಇತ್ತದ ಜವನೀರು ದೈವದ ಕೊಡಿಯಡಿಗೆ ಬತ್ತಂದ ಅವಳು ಆಪಿನ ಆಚಾರ ವಿಚಾರ ಕಟ್ಟುಗಟ್ಟಲೆ ಎಂಚಿನ ಅಂಡ ಅವನು ತೂವೋಡು ಅವನು ದುಂಬುಗಾತ ಅವೇ ಜವನೀರನ್ನು ದುಂಬು ಕೊಂಪಿನ ಒಂಜಿ ವ್ಯವಸ್ಥೆ ಆವಡು ಪರಿಪೂರ್ಣವಾದ ಈ ಪರಬೇರು ಇತ್ತಂಡ ಪೊಸ ಪರಬೇರದೊಟ್ಟಿಗೆ ಪೊಸ ತೆಗಿಲೈತೆ ಜಗಪಚ್ಚೆ ಬಣಪನಂಚ ತನ್ನ ರೀತಿಡು ಅಂದೆ ಈ ಸುರುಕಾದು ಯಾನಿರೇನು ತೂತೆ ಇರ್ನ ಅಜ್ಜರ್ನ ವಿರೋಡು ಅಮ್ಮೇನ ವಿರೋಡು ಬರ್ತಿದ್ರಿ ದೈವದ ಕೊಡಿಯಾಡಿ ತಿರ್ಗೊಂದಿತ್ತ ಅಂದೆ ಬಣ್ಣ ನಮ್ಮ ಎಲ್ಲಿಯಪ್ಪನಾಗ ನಾವಲ್ಲ ಅಂಜನೆ ಈರವಿನ ಮಾತ ಅನುಭವನು ತೂವೊಂದಿತ್ತಾರೆ ಅಂದೆ ಸುರುಡ್ದು ಅಕೇರಿವರೆ ಮುಟ್ಟಿತ್ತಾರೆ ಪೋರಸಿದ ಜಪ್ಪುನ ಆಕ್ರಮ ಅಂಚನೆ ಜವನೇರು ಬತ್ತದು ದೈವದ ಕೊಡಿಯಡಿ ಕಾಲಿ ಗೌಜಿದ ವಿಚಾರಕ್ಕೆ ಮಾತ್ರ ಅಂತ ಸುರುಡ್ದು ಅಕೇರಿವರೆ ಮುಟ್ಟ ಅವಿನ ತೆರಿಯೊಂದು ಪೊಂಡ ಮಾತ್ರ ದುಂಬುದ ಪೀಳಿಗೆ ಅಕುಲ ಆಯಿ ನಡೆದವರ ಆಯ್ತ ಪರಿಪೂರ್ಣ ಜ್ಞಾನ ಅಕಲಿಗೆ ಪ್ರಾಪ್ತಿಯಾದ ಸುಲಲಿತವಾದ ಸುಂದರವಾದ ಅವಿನ ಅಡ್ಡಿ ಆತಂಕ ಜಂದು ನಡಪ ಒಂದು ಬಯರ ಸಾಧ್ಯತೆ ಎಡ್ಡೆ ಪಾತಿರ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರೋದು ಕೇನೊಂದು ಎಂತ ಜೋರು ಬಾತಿರುವರ ಸ್ವರ ಕೇನೊಂದು ಇಜ್ಜಿ ಪಲ್ಲೆಗೆ ಪಲ್ಲೆ ಭೋಜನ ಪಾತಿರಂದಿಲ್ಲ ಕೇನೊಂದು ಅರ್ನ ಮೊಬೈಲ್ದ ಪ್ರಾಬ್ಲಮ್ ಅತ್ ಗೊತ್ತಾಗ್ಬಿಟ್ಟೆ ಸರಿ ಕಿರಣನ ಆರೋಗ್ಯದ ಆದನ ಕೇಂದ್ರ ಕೂಡ ಕರೆ ಮಲ್ಪಿರ ದಾದ ಯಾನ ಪಣಂದುಳ್ಳೆ ಕೇಂದ್ರ ಕಿರಣನ್ನ ಇತ್ತೆ ಈರು ಬಣ್ಪರು ಯುವ ಜನತೆ ಐತೊಟ್ಟಿಗೆ ತೊಡಗಿಸಂಡ ಐತ ಜ್ಞಾನ ಆಕಲೆಗೆ ದೈವಾರಾಧನದ ಬಗ್ಗೆ ಜ್ಞಾನ ಪ್ರಾಪ್ತಿ ಆಗ ಕೆಲವೊಂದು ಸರ್ತಿ ಯುವ ಜನತೆಗೆ ಆಸಕ್ತಿ ಇಪ್ಪುಂಡು ಆಸಕ್ತಿ ಇತ್ತಂಡ ಇದೇನೇ ತೂಪನಿ ಎಂಕುಲ್ಲ ನೇಮದ ಬಣ್ಣ ಬಾಡ್ನಲ್ಲಿ ಪಾವತಗಳು ಲಗ್ಲಿಕ್ಕೆ ಮುಲ್ಗುಳಿಚ್ಚು ಪೊಲಿ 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 ಅಕ್ಲಿಂಗ್ ಕಡಪುಡ್ನ ಅಕ್ಲಿಗೆ ಆಸಕ್ತಿ ಕ್ವಶನ್ಗೆ ಏನು ಹೌದಾಯ ಬಣ್ಣ ಹೌದಾಯ ಬೊಟ್ಟ ಹೌದಾಯ ಕಡ್ಡಿ ಅಕ್ಲಿಗೆ ಪಾತ್ರ ನಮ್ಗೆ ಬೇಲೆ ಅವಡು ಈಜವನು ಲಕ್ಲಿಕ್ಕೆ ಪೋಲೆ ಬಣ್ಣ ನನ್ನ ಚಿತ್ತನ ಕ್ರಮ ಅವೇ ಬಲಸುನಲ್ಪ ಅವಿರು ಒಂಜಿರು ದ ಅವರ ಪಂಡ್ರವೆಲ್ಲಿ ಅಂಜವು ದೋಸಾಪುಂಡು ಇಂಚ ಅಕ್ಲೇನು ಪೋಡಿ ಕಟ್ಟವು ನನ್ನ ಚಿತ್ತನ ಕ್ರಮಗಳು ಐತ ಬಗ್ಗೆ ಸರಿಯಾದ ತಿಳುವಳಿಕೆ ಕೊರ್ಪುನಲ್ಪ ಅಕ್ಲೇನು ಪಿರ ಗಿಡಪುನಂಚ ಅಪಾಗ ಕುಲ್ದಾದ ನಲ್ಪೇರು ಸಂತೆದ ಗಂಡಗು ಪೋಪುನ ಚಿತ್ರ ಈ ಬಗ್ಗೆ ಅಂದು ಒಂಜಿ ಕರೆಕ್ ಪಾತಿರ್ತಾರೆ ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತರದು ನಮಸ್ಕಾರ ಹಲೋ ಪಲ್ಲೆ ಅವಳು ದಾದಾವಂಡ ಹಿರಿಯ ಅಕ್ಕಲಿಗೆ ಅಕ್ಕಲನೇ ఆయన ಒಂಜಿ ಗಡಿ ಬಿಡಿಪುನು ಒಂಜಿ ಮೇಟ್ ಆ ಕ್ರಮಕ್ಕುಲ ಆವಡು ಐಕ್ ಬೋಡ ವ್ಯವಸ್ಥೆ ಜೋಡಣೆ ಮಂತಂದು ಪೋಡು ಇತ್ತು ಪೊರ್ತಾನಾಗ ಈ ಜೋಕುಲ್ನ ಚೂಚೂರು ಆನಾಗ ಏರಗಳು ಹೊರ ಕಿರಿಕಿರಿ ಆಪುಂಡು ಆನ ಬೊಕ್ಕರ ಆ ಜೋಕುಲೆ ಪಂದುಗೋಡು ಬೊಕ್ಕಲೆ ಈ ಫೀಲಿಗೆಲ್ಲಿ ದುಮ್ಮು ಬರ್ಪಿನ ಇತ್ತು ಇವನ ಎಣ್ಣೆ ಮಗೆ ಅನ್ನಲ ಅತ್ತೆ ಅವಳು ಕಟ್ಟುನಾಕಲ ಮುದೆಯಲ್ಲೇ ಕುಲ್ನು ಈಜಿನ ಬೊಟ್ಟು ನಾಕಲ ಮುದೆಯಲ್ಲೇ ಕಾರಣ ಮಟ್ಟ ಕಟ್ಟುನಾಕಲು ಅಕ್ಕನೆ ಇಟ್ಟಲ್ಲ ಮೆದುಕುಜೆ ಕೇನು ಓ ದೈವ ದಾಯಗ ಇಂಚ ದಾಯ ಮಂತಾರ ಅಂಚ ದಾಯ ಮಂತಾರ ವಿಷಯ ಎಡ್ಡೆ ಅಂಡ್ ಅವಳು ದಾದಾಪು ನಿಖಿಲ ಅವಳು ಕರ್ತವ್ಯ ಮನ್ಪೋಡು ಮೆಕ್ಲೆ ಪನೋಡು ಆ ಒಂಜಿ ಸಮಸ್ಯೆ ಬರ್ಪನು ವಿಷಯ ಎಡ್ಡೆ ಪನೊಂದು ಆ ಕರ್ತವ್ಯ ನಮ್ಮಂತ ಒಂದು ಪೈಸತ್ತೆ ದುಂಬದ ಪೀಳಿಗೆ ಆಯ್ತಾ ಅನುಭವ ಆಪುನು ಎಂಕುಲ ಅನ್ಲತ್ತೆ ಎಂಕುಲ ಇತ್ತೆ ಲೈಟ್ ದುಂಬು ಗ್ಯಾಸ್ ಲೈಟ್ ನಮ್ಮ ಜೀಟಿಗೆ ಮತ್ತ ಅವಂತೀನಿ ಅವಾಗ ದುಂಬು ಎಂಕ್ಲ ಎನ್ನ ಪಪ್ಪ ದಾದವಂಡ ಪಜ್ಜಿ ಮಾಡಾದ ತೂಟೇಡು ಪೋಂತಿನಪ್ಪಾಗ ಓಡೆ ಬೇತೆ ಬೇತೆ ಕಾರ್ಯಕ್ರಮ ಎಂಗ್ಲ ಅಕ್ಲ ಪಿರಾವಡೆ ಪೋಂತ ಅಪ್ಪಗ ಪೋಡಿ ಎತ್ತಿಜ ಐತ ಬಗ್ಗೆ ಅನುಭವ ಕೊರೊಂತೇರು ನಮಸ್ಕಾರ ಏರ್ ಪಾತಿರಂದುಲ್ಲ ರೋಲ್ತರದು ಹಲೋ ಒಂದು ಶಿರ್ತಾಡಿ ಪಂಡದು ಬೆದ್ರ ಶಿರ್ತಾಡಿ ಹಿಡಿದು ಆತನ ನಮಸ್ಕಾರ ಹಲೋ ಕೇಂಡತೆ
ಹಲೋ ಬಹುಶಃ ಹಲೋ ಸ್ಪೀಕರ್ ಅಂಚ ಪೋಂದಿಪ್ಪುನಗ ನಮಕ್ ಅಕಲ್ನ ಪಿರವುಡು ನಮ್ಮ ಅವೇನು ತೂದು ಕಲ್ತೊಂದಿತ್ತ ಕೇನುನು ಬೊಕ್ಕ ಬೊಕ್ಕ ತೂದು ಕಲ್ತೊಂದಿತ್ತ ಅದೇ ಪಿರಾವಡೆ ಕುಲ್ದು ದಾದ ಆವೊಂದುಂಡು ಎಂಚ ಪೋಂದುಂಡು ಮಾತ ಎಂಚ ಸುತ್ತು ಬಲಿ ಎಂಚ ಮುಗ ಏರುನು ದಾಯ ಮುಗ ಏರುನು ಮುಗ ಏರ್ದಕ್ಕೆ ಏತ್ ಸುತ್ತು ಬಲಿ ಆವಡು ಆ ಮಾತ ಕ್ರಮಕ್ಕುಲೇನೆಂಕೊಲು ಪಪ್ಪನಕ್ಲೆ ಕೇನ್ನಾತ ಹೊರ ಇತ್ತದಕ್ಲೆ ಬಿಂದಾಸ್ ಕೇನಲ್ ದುಂಬುಂಚೂರು ಪೋಡಿಗೆ ಎತ್ತನು ಅವ ನಮ್ಮ ಈತಂದ ಗ್ಯಾಪ್ ಇದೀವ ಅಂತ ಪೋಡಿಗೆ ದಾಲಜಿಂದ ದುಂಬು ದಾದ ಉಂಟ ಎರುತ್ತ ಬೇರು ಬೆತ್ತ ಊರ ಬರ್ತ ಬೆತ್ತ ಅಂದ್ ದಾಲಜಿಂದ ಐಟ್ ಬಣ್ಣದ ಅಡ್ಡು ಪಾಡೇರು ಅಣ್ಣ ಇತ್ತದ ಕ್ರಮಗಳು ದಾದ ಮಂಡ ಇತ್ತದ ಜೋಕುಲಿಗೆ ಅವ ಅಗತ್ಯ ಉಂಟು ಕಲ್ಪನಾ ದೇವಂಡ ಎಲ್ಲದ ದಿನಕ್ಕೂ ಇತ್ತೇನೆ ಮಾತ ಪನ್ಪೇರು ದಾದ ನನ್ನ ಈ ಕೊಡಿಯೇಟಿ ಏರ್ ಬತ್ತುಂತನು ಇತ್ತದ ಜವನಿ ಬತ್ತುಂತನು ಅಂದ ಕಲ್ಪುಣ ಅಂದ ಈ ಚಾಕಿರ್ಲೇನ್ ಮನ್ಪುಣ ಅಂದ ಅನುಭವ ಬೋಡು ಅನುಭವ ನಾವು ಕಟ್ಟಲು ತಪ್ಪೆರವಲ್ಲಿ ಕಟ್ಟು ನಿಷ್ಠೆ ಅದು ಅವಳು ಕರ್ತವ್ಯ ಅಂದು ಅವಡು ದೇವಂಡ ಹಿರಿಯಾಕುಲು ಒಬ್ಬ ಚಾವಡಿಡು ಹಿರಿಯಾಕುಲು ಮಂತಿನ ಆ ದೈವದ ಕಟ್ಟುಕಟ್ಟಲೆಂಜುಂಡು ಅವ್ನು ನನ್ನಾಕುಲು ಕರಿಪೋಡು ಪ್ರತಿ ಒಂಜಿ ಪರುವಲ್ನ ಬಂಡಾರ ಬಿದ್ದಾರ್ನಾಗ ಆವಡು ಅದ ನೇಮದಿಚ್ಚಿಲ ಅವಳು ಆವಂದುಪ್ಪುನ ಆವಡು ನೇಮದಿ ಎದುರು ಉಂತುನ ಆವಡು ಆ ಒಂಜಿ ಕ್ರಮ ಆ ಜ್ಞಾನ ಆಕಲಿಗೆ ಗೊತ್ತು ಅತ ಕಿರಣನ್ನ ದುಂಬುದ ಕಾಲು ಇತ್ತೆ ಇಂಚಾತನ ಕೇಂಡ ನಮ್ಮ ಐಕ್ ಕೆಲವು ಕಡಿಟ್ಟ ಅವೇನು ಬರೆದೀವ ಅನ್ನಂಚಿತ್ತನ ಕ್ರಮ ಇತ್ತ ಐಕ್ ಒಂಜಿ ಡಿಟ್ಟಮನ್ ಅವಳು ಬಂಡಾರ ಪಿದಣ್ಣಂಚಿತ್ತನ ಬಂಡಾರದ ಕೊಟ್ಟೆಡಿ ಏತು ಪುರ ಹಿರೆ ಬಲಸನ ಅವಳು ಧೂಪದಿ ಪೆಂಚ ಆಕರ ಮೊಕಲೆಂಚ ಒಂದೇನು ಬಲಸನ ಐಡ್ದು ಬೊಕ್ಕ ನಮ್ಮ ದೈವದ ಕೊಡಿಯೆಟ್ಟೆಂಚ ಕಟ್ಟುನಕ್ಲೆ ಕೊರ್ಪುನ ಸೊತ್ತುಳುದಾದ ನೆಕ್ಕು ಕೊರ್ಪುನ ಸೊತ್ತುಳುದಾದ ಅವು ಪೂರಂಡು ಬೊಕ್ಕ ಬಳ್ಳಿ ಬಂಗಾರ ಪನ ಬದ್ದೆಯಲ್ಲಿ ಏತುಂಡು ಐತ ಬಗ್ಗೆ ದಾಖಲೆ ಒಂದು ಪೂರ ಭಾರಿ ನಿರ್ಣಯವಾದ ಬರೆದೀಪನ ಕ್ರಮ ಇತ್ತೆ ಆರಂಭ ಆಂಡ ದುಂಬು ಏರೆಗುಲ ಬರೆ ಪಂಡು ಕೊರ್ಪಿನ ಕ್ರಮಕ್ಕೂ ಏರೆಗ್ಲ ಇತ್ತೆಜಿ ಅಂಚಾನಾಗ ಈ ಕ್ರಮಟು ನಮ್ಮ ದುಂಬುದಕ್ಕಲು ಅವಿನ ಅನುಭವಿಸೊಂದು ಅವಿನ ಅರ್ಥ ಮಲ್ತೊಂದು ಭಾರಿ ಪೊರುಳು ಅವಿನ ನಡಪ ಒಂದು ಪೋಂದಿತ್ತೇನೆ ಭಾರಿ ಪೊರುಳು ನಡಪ ಒಂದು ಪೋದಿತ್ತೇನೆ ಪ್ರಸ್ತುತ ಐಕ ಕಾರಣ ಈರು ಪಂಡಿನಲ್ಕನೆ ಹಿರಿಯಾಕಲು ಪೋನಾಗ ನಮ್ಮ ಪಿರಾವಡು ಪೋಂದಿತ್ತ ಅವೇನು ತೂವೊಂದಿತ್ತ ಅವಿನ ಮನಸ್ಸಿಗೆ ದೆತೋನಿತ್ತ ಬೊಕ್ಕ ಅರ್ಥನು ನಮ್ಮ ಮನದನಿ ಕೇನೊಂದಿತ್ತ ನಮಸ್ಕಾರ ಏರ್ ಬಾತೆಂದುಲ್ಲ ಹೇಳ್ತಾರ್ದು ಹಲೋ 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 ಕೇಂದ್ರ ಸರ್ ಪಲ್ಲೆ ಹಲೋ ಪಲ್ಲೆ ಹಲೋ ಕೇನುಡು ಏರ್ ಬಾತೆಂದು ಹೇಳ್ತಾರ್ದು ಪಲ್ಲೆ ಹಲೋ ಹಲೋ ಪಲ್ಲೆ ಸರ್ ಕೇನಂದಿಜ್ಜಿ ಎಂಗ್ಲೆ ಕೇನುಂಡು ಪಲ್ಲೆ ಹಲೋ ಪಲ್ಲೆ ಸರ್ ನಮಸ್ಕಾರ ಪಲ್ಲೆಣ್ಣ ಸರ್ ಒಂದು ಕುಡ್ಲಾಕ್ ರಾಜೇಶ್ ಪಂದ್ ಒಂದು ಎಂಕಲ್ನ ಏನಿಂಜೇದು ಒಂದು ಜಾರಂದೆ ಬಂಟ ಜುಮಾದಿ ಬಂಟ ಮೈಸಂದೆ ಪಂಜುರ್ಲಿ ದೈವ ಉರುಂಡು ಸರ್ ಪುರಾಣಿ ಕ್ಲಾಸಾಯಿನಿ ಪಲ್ಲೆ ಎಂಕಲ್ನ ಭಟ್ರನ ಒಂಜಿ ಒಂದು ಪಾಡಿಯರು ಪಂಚಗಜ್ಜೆಯ ಸೆಕೆಂಡ್ ಎಂಕಲ್ ತಂಬಿಲ ಮಂತ ಮೂಜಿನ ಕೂಡ ಮೇರೆ ಪೂಜಾರಿ ಬಂದು ಪಾಡಿಯರು ನನ್ನ ಒಂಜಿ ತಂಬಿಲ ಪಾಡುಂಡ ಸರ್ ಕಾಲಾವಧಿ ಮೇಚದ ತಂಬಿಲನಾ 24 ಜುಲೈ ಇತ್ತೆ ದೈವದ ಕೊಡಿಯೇಟಿ ಕ್ರಮ ಇಂಚೆಕೆಂಡ ಪದರಾಡು ಸಂಕ್ರಾಂತಿ ಅವು ಕರ್ತದಾಯಿ ಬೊಕ್ಕ ಪರಕ್ಯದ ತಂಬಿಲು ಇತ್ತಂಡ ಕೊರ್ಪುಂಡು ಇತ್ತೆ ಅವಳು ಅರ್ಚಕಿರ್ನಕುಲು ಆರಾಧನೆ ಮಲ್ತದ ಭಟ್ರು ಆರು ದೈವದ ದೇವರನ್ನ ಕೆಲಸ ಮಲ್ತಾ ಇರ್ಬೇಕು ಅವು ಅಲ್ಲ ಪಂಚಗಜ್ಜೆ ಬಾಡ್ನ ಪಾಡುವೆ ಅವು ಆರು ಶುದ್ಧ ಮಲ್ತ ಬಲಸ ಅವು ಒಂಜಿ ಕ್ರಮ ಬೇತ ಅವು ನೆಕ್ ಸಂಬಂಧ ಬರ್ಪುಜಿ ಪಂಡ ಈ ನಮ್ಮ ಏಪಲ ಮಲ್ಪನ ವಾಡಿಕೆ ತೆಕ್ಕ ಬರ್ಪುಜಿ ಅಂಜೇನೆ ಮಕ್ಕಳು ಮಲ್ತದು ಮಲ್ಪನ ಬೊಕ್ಕ ಬೇಷ ಸಂಕ್ರಾಂತಿ ಕರಿಪುನ ಅವಕ್ಕೆ ಸಂಕ್ರಾಂತಿ ಕರಿತದು ವರ್ಷದ ಪರ್ವ ಅಂದ ಮಲ್ಪನ ಇತ್ತಂಡ ಮಲ್ಪೊಡೆ ಆಪುನ ಅವು ಇಜ್ಜಿ ಅಪಂಡ ಪೊಸತ್ತ ಮಲ್ಪನ ಅಂಚಿತ್ತನ ಅವಶ್ಯಕತೆ ಬರ್ಪುಜಿ ಅಂದ ಅಂಚ ಅವು ಅವಳು ಕ್ರಮ ವರ್ಷದ ಪರ್ವ ಮಲ್ಪನುಂಡು ಅವಳು ಮುಡಿಪು ಕಟ್ಟುನ ಕ್ರಮ ಉಂಡು ಕುಟುಂಬದ ದೈವಳುಲ್ಲ ಹಿರಿಯಾಕ್ಲೇನ ಎಡೆಬಲಸದ ಉಳೈಲೆಪ್ಪುನ ಕ್ರಮ ಬಂಡ ಬೂತೊಳೆಗೆ ಆ ಕ್ರಮ ಉಂಡು ಅವು ಮಲ್ಪೊಲೆ ಐಕ್ ಬೂತೊಳ್ನ ಕ್ರಮ ಮಲ್ಪೊಲು ದೈವಳ್ನ ನಮ್ಮ ಸತ್ಯೊಳ್ನ ಆ ಚಾವಡಿದ ಆ ಕ್ರಮಕ್ಕುಲು ಅವಳು ಮುಡಿಪು ಕಟ್ಟಿನ ಕ್ರಮ ಇಜ್ಜಿ
ಅಪಂಡ ವಾಡಿ ಕಡೆ ತೊಂಡು ಭದ್ರಾಡ ಸಂಕ್ರಾಂತಿ ಕರಿಪನ ಆತ ಮಾತ್ರ ಕ್ರಮ ಕೊಲಿಪನ ಇಂಚ ಕ್ರಮ ಬರ್ಪುಂಡು ಕಿರಣಣ್ಣ ಈ ರಾಜನ್ ದೈವದ ಕಲ ನಮ್ಮ ಆ ಬಗೆಟ್ ಪಾತಿರಂದು ರಾಜನ್ ದೈವದ ಕಲ ಬಂಡ ಐಟೊಂಜಿ ಕ್ರಮ ಉಂಡು ಕೆಲವು ಕಡೆ ದೈವಡ ಪಾತ್ಯರ್ನಾಗ ಗಡಿಪತ್ತಿನಕಲ್ನ ಹೊರತಾದ ಬೊಕ್ಕೊರಿ ಪಾತ್ಯರ ಇಜ್ಜಿ ಬೊಕ್ಕ ಆ ಗಡಿಪತ್ತಿನಕಲ್ ಒಂಜಿ ಪ್ರತಿನಿಧಿ ಅನ್ಲ ಊರಿ ಉಂತೋಡು ಅಪಗ ಈ ಗುತ್ತು ಮಡತನದ ಜವಣೆರಿ ಆ ನೆಕ್ ಬತ್ತು ಉಂತುನಗ ಗಡಿಪತ್ತಿನಕಲೆಗ್ ಒಂಜಿ ವೇಳೆ ಅವಳು ಇಜ್ಜಂದಿನ ಒಂಜಿ ಪಾತ್ಯರ್ನಂಚಿತ್ತನ ಶಕ್ತಿದಾಂತಿನ ಪೊರ್ತುಡು ಈ ಜವಣೆರು ಪೂರ ಪಾತ್ಯರ್ನ ಅವು ಸರಿ ಆಪುಂಡ ಇನ್ನು ಒಂಜಿ ಪ್ರಶ್ನೆ ವಿಷಯದ ಬಂಡ ಇರು ವಿಷಯ ಕ್ವಶನ್ ಅವು ಅಂದ್ ಪ್ರಶ್ನೆ ಅಂದೆ ಅಂಡ ಅರೆಗ್ ಈ ಪ್ರಾಯ ಒಂದು ಪೊನ್ನಾಗ ಅರೆ ಪಾತ್ರೆ ಅವಳು ಅನಾನುಕೂಲತೆ ಆನಗ ಆರು ಆ ಜೋಕ್ಲಡೆ ಪಂದು ಉಪ್ಪೇರು ದೈವದ ಕೊಟ್ಟು ಎನ್ನ ಪರವಾದ ಪಾತ್ರೆಲೇ ಪಂದ್ ಆರ ಇಜಿನ ಆರ ಮೆಗ್ಗೆನ ಜೋಕುಲು ಪಂಡ ರಾಜನ್ ದೈವದ ಕೊಟ್ಟು ಪಂಡ ಒಂಜಿ ಚಾವಡಿ ಆಯ್ ಬೊಕ್ಕ ನಮಗ ಆ ಗುತ್ತು ದೇವಾಡು ಪಾರಡಿ ದೇವಾಡು ಬರ್ಕೆ ದೇವಾಡು ಚಾವಡಿ ದೇವಾಡು ಅತ್ ಗಡಿಬತ್ತಿನ ಆ ದೈವದ ಪ್ರತಿನಿಧಿ ಆದ್ ಬತ್ತು ಧರ್ಮ ದೈವದ ಪ್ರತಿನಿಧಿ ಆದ್ ಆ ಚಾವಡಿದ ಇನಿ ಆ ರಾಜನ್ ದೈವದ ಎದುರು ಕುಲ್ನಾಗ ಆ ಇಲ್ಲದ ಆಯನೆಟ್ ಆಯಲ ಅಲ್ತ ನೀರು ಬರ್ಪಿನ ಅವಳು ದೈವದ ಹಿರಿಯಗಳು ಪಣ್ಣೆಲೆ ಕೊಟ್ಟು ಪಾತೆರೊಳ್ಳಿ ಆಯ್ತು ಆರ್ನ ಗಡಿಬತ್ತಿನ ಅಪ್ಪನದೇ ತೊಂದು ಪಾತೆರ ನಮಸ್ಕಾರ ಏರು ಪಾತೆರಂದುಲ್ಲ ರೋಲ್ತಿರೋದು ನಮಸ್ಕಾರ ಉಮೇಶ್ ರೈ ಅಂದೆ ಉಮೇಶ್ ಅಣ್ಣ ಹಲೋ ಪನ್ಲೆ ನಮಸ್ಕಾರ ನಮಸ್ಕಾರ ನಿಖಿಲು ನಿಖಿಲಕ್ಕೇನು ನಾನು ಪನ್ಪೆ ಪಲ್ಲೆ ಉಮೇಶಣ್ಣ ದುಂಬುದ ಕಾಲಡು ಇಡೀ ನಮ್ಮ ಈ ದೈವ ಆರಾಧನೆ ಕೊಡಿಯಾಡಿ ಕಿತ್ತಿನ ಮಾವತ್ತ ಭಾರಿ ವಿಶೇಷ ಅಂದೆ 324 ದಿನ ಸಾನದತ್ತಿಂದ ಧರ್ಮ ಚಾವಡಿ ನಮ್ಮ ಎಂಚನ ನಡಪನ ಒಂಜಿ ದಿನತ್ತ ಕೊಡಿಯಾಡಿತ್ತ ಮಾವತ್ತ ಭಯಂಕರ ಭಾರಿ ಮಲ್ಲ ವಿಶೇಷ ಅಂದೆ ಅವೇನು ದುಂಬುದಕ್ಕೂ ಮಾತು ತೆರಿಪದೇರು ಆಂಡ ಇನಿಕ್ ನಮ್ಮ ಯುವ ಪೀಳಿಗೆ ಕೊಡಿಯಾಡಿ ಬಂಡ ದಾದ ಅಲ್ಪ ಇಂಚ ಉಪ್ಪೋಡು ಆ ವಿಧಾನದ ನಮ್ಮ ಅಲ್ಪ ವ್ಯವಹಾರ ಮಲ್ಪೋಡು ಅಲ್ಪ ನಮ್ಮ ತುತ್ತಾಯ್ತ ಇಂಚ ಉಪ್ಪೋಡು ಅಲ್ಪ ಒಂಜಿ ಎಣ್ಣೆ ಕೊರ್ಪನ ಬರ್ತುಡ ಪಡಿಯೇರಿ ಪಾಡ್ನ ಬರ್ತುನಾಗ ಅಲ್ಪ ನಮ್ಮ ಸ್ವಲ್ಪ ಪೋಡು ಸ್ವಲ್ಪ ಬರೋಡು ದಾಯ ಪೊಯರ ಬಲ್ಲಿ ಬಂದು ನಮ್ಮ ಯುವ ಪೀಳಿಗೆ ನಮ್ಮ ಮಕ್ಕಳಿದ್ದ ಪನ್ಪುಚೇರಿ ಇಂಚಿ ಪಲಮೆ ಮಾತು ಜೋರು ಮಲ್ಪುನ ಅಂತಂದೆ ಅಂದೆ ಐಪದ ಪೂರ ವಿಷಯನು ಈ ನಮ್ಮ ಯುವ ಪೀಳಿಗೆಗೆ ನಾವು ಪಂಡಿದು ಕೊರೋಡು ಒಕ್ಕ ಅಲ್ಪ ಎಂಚಿನ ವಾ ಪೊರ್ತುಡು ಎಂಚಿನ ಆಪುಂಡು ಅನ್ಪುನೆಲ್ಲ ಸೇರಿಪೋಡು ಬತ್ತಿಗೆ ನೂಕುಂಡ ಬೊಕ್ಕ ಬರ್ಪುಜೀರು ಒಂಜಿ ಏರ್ಲ ಒಂಜಿ ಎಲ್ಲಿಯ ಪ್ರಾಯದ ಅಲ್ಪ ಕೆಲಸ ಮಲ್ಪಬೇಡ ಆಡ್ ತಪ್ಪಂಡಲ್ಲ ಐನ ಅಲ್ಪ ಆಗ ಜೋರ್ ಮಲ್ಪಂದೆ ಬರಿಕಿಲ್ಲತ್ತಿದ್ದು ಅವು ದೈವ ತಪ್ಪಂಡಲ್ಲ ಎಲ್ಲಿ ಜೋಕುಲು ಮಲ್ಪಿನ ಗೆತನುಂಡು ಹಿಡ್ದು ಬೊಕ್ಕ ಬರಿಕಿಲ್ಲತ್ತಿದ್ದು ಯಾಕಡೆ ಈ ಮಲ್ತಿನ ಅಂಚತ್ ಇಂಚ ಐಕ್ ಆತು ಸೇರ ಅರಿಯತ್ತು ಈತು ಸೇರಿ ಅರಿಯಾವಡು ಐಕ್ ಆತು ತಾರ ಎತ್ತು ಈತು ತಾರ ಯಾವಡು ಅವು ಮಾತ ಪಂಡದು ಕೊರದಾನೆ ಇತರ ಜೋಕುಲು ಬರುವ ಅಂತಂದೆ ಮಕ್ಕಳು ಹಂಚಿಕೊಳ್ಳೆ ಬಂದು ಎಲ್ಲ ಬರ್ಪುಜೇರು ರಡ್ಡನೆ ಅದು ಈ ಗಡಿ ಪತ್ತುನ ಅವಡು ಸೊಕ್ಕಾಲ್ದಿ ಅವಡು ಖಾಲಿ ಕೊಡಿಯಾಡಿಕ್ಕೆ ಸೀಮಿತ ಅವಂದೆ ಇತ್ತ ನಮ್ಮ ಈ ಜವನೀರು ಇತ್ತ ಈ 90 ಜನ ಹಂಗವಡು ಪರವೇರ ಅವಡು ನಲಿಕೆದಕ್ಕಲ್ಲ ಅವಡು ಅಕ್ಲೆಗೆ ಅಕ್ಲ ಈ ನೆರೆದು ಬೊಕ್ಕಲ ಅಕ್ಲೆ ಖಾಲಿ ನೇನೆ ನಂಬುದು ಉಪ್ಪೆರಾಪುಜಿ ಐಕ್ ಮಾತೆರ್ಲ ಸೇರ್ದ ಅಕ್ಲೆಗೆ ಒಂದು ವ್ಯವಸ್ಥೆ ಆವಡು ದಾದಾಂಡಲ್ಲ ಇತ್ತದ ಈ ಕಾಲ ಇತ್ತ 2 ವರ್ಷೋಡು ನಮ್ಮ ತುಯ್ಯ ಅಕ್ಲು ಏತು ಬಂಗೋಡು ಉಲ್ಲೇರು ಉಲ್ಲೇರು ಬಂದ್ಪುನ ಎಂಕ್ಲೆಗೆ ಇನ್ನು ತೂದು ಗೊತ್ತುಂಡು ಎಂಕ್ಲೊಟ್ಟಿಗೆ ಇತ್ತಿನ ಅಕ್ಲು 2 ಜನಾಂಗದ ಅಕ್ಲು ಎಂಕ್ಲೊಟ್ಟಿಗೆ ಉಲ್ಲೇರು ಪರವೇರ್ ನೆಟ್ ನಮ್ಮ ಅಲ್ಪ ಈ ಮೇಟ್ ಇಜ್ಜೇರು ಅಂದೆ ಅಕ್ಲೆಗೆ ಒಂಜಿ ವ್ಯವಸ್ಥೆ ಮಲ್ಪನ ವ್ಯವಸ್ಥೆ ಮಾತೆರ್ಲ ಸೇರ್ದು ಮಲ್ಪೊಡೈಕ್ ಆಯ ಮಲ್ಪು ಮೇ ಮಲ್ಪು ಎಂದಸ್ತು ಅಧಿಕಾರ ವರ್ಗಡುಪ್ಪಡು ಚಾಕಿರಿ ವರ್ಗಪ್ಪಡು ಸರಕಾರ ಡುಪ್ಪಡು ಮಾತೆರ್ಲ ಸೇರ್ದೈಕೊಂಜಿ ಒತ್ತಾಯ ಮಲ್ಪೊಡು ಒಕ್ಕೊಂಜಿ ದಾದ ಪಂಡೆಯನ್ನ ಇತ್ತದ ಎಲ್ಲೆಲ್ಲಿಯ ಜವನೀರು ನೇಮ ಕಟ್ಟುವೆರು ನಮ್ಮ ದುಂಬುದ ಕಟ್ಟಲ್ಲ ನಕ್ ಪೂರ ಕುಡ್ದು ಹೊಸ ನಿಕ್ ಬೋತೀರು ಐಕ್ ಇತ್ತ ಕೋಡೆ ಮುರಾನಿ ಮತ್ತೆ ಇರೊಂಜಿ ಪರವೆ ರವೀಶ್ವರ 290 ಕೋಟೆವರಿಯರು ಪ್ರಿನ್ಸಿಪಾಲ್ 90 ಅಂಚಿನಕ್ಲೆ ಅನ್ಪುರ್ಲೆ ಕೊಡಾದು ಹೊಸ ಕಟ್ಟಿನ ಜವನೇರೆಗೆ ಒಂಜಿ ಅಕ್ಲೆಗೆ ದುಂಬುದ ಕಟ್ಟಲೆನ್ನು ಬುಡಂದೆ ಪರತ್ತಿನ ನಿಗಪ್ಪಂದೆ ಹೊಸತ್ತಿನ ಒಂಚೂರು ಅಳವಡಿಕೆ ಮಲ್ತೊಂದು ಎಂಚ ಬರ್ಪೋಡು ಅನ್ಪುನ ಒಂಜಿ ನಿಕ್ಕಲ್ನ ಈ ಏರು ನಮ್ಮ ಏಮೇಟ್ ಪಮ್ಮದೇರು ಜಾಸ್ತಿ ಒಕ್ಕ ನಲ್ಕೆದಕ್ಲು
ಅಕ್ಲನ ಈ ಜವನೇರಂ ಸೇರಾದು ಎಡ್ಡೆ ತೆರಿನಾಕ್ಲೆಡ ಕೊಡಿಯಾಡಿತ್ತ ವಿಷಯ ನೇಮ ಕಟ್ಟನ ವಿಷಯ ದೈವ ಗಗ್ಗಾರ್ದಚ್ಚಿ ಗೆಂಚ ಲಕ್ಕೋಡು ಮಾಲೆ ಏಪ ಪಾಡೋಡು ನಾಳೆ ಏರ್ಪಾಡೋಡು ಗಗ್ಗರ ನಿಜವಾದ ಗಗ್ಗಾರದ ಇರಪಾಡಿ ಬಕ್ಕ ಅಲ್ಪ ಬತ್ತದು ಧೂಪೋ ಕೈಕೋರ ಅನ್ಸೋಡು ಇಂದು ಐದು ದುಂಬೆ ನಮ್ಮ ಇಡೀ ಸಭೆಕ್ಕೆ ಹೋದು ಈ ಮೈಸಾಸುರ ಲಕ್ಕಂಡ ಆಯ್ತಾ ನಮ್ಮ ದುನ್ನ ಕಮ್ಮಿ ಆಪುಂಡು ರಾಜನ್ ದೈವಕ್ಕೆ ಪ್ರತಿ ರಾಜನ್ ದೈವ ಹೂವೇ ರಾಜನ್ ದೈವ ಒಡೆಗೆ ಭಾರಿ ದುನ್ನದ ದೈವ ಆ ದುನ್ನ ದೈವನು ನಮ್ಮನೆ ಕಮ್ಮಿ ಮಾಡ್ತಿಂಡ ಈ ಯುವ ಪೀಳಿಗೆ ಗುಂದು ಅಂಕಲ್ ಆಟ ತೂಕಿನ ನೇಮ ತೂಕಿನ ಅನ್ಪಿನ ಬಲ್ಲಿ ನನ್ನ ಅಭಿಪ್ರಾಯ ಈರ್ನ ಅಭಿಪ್ರಾಯ ಅಂದೆ ಕೆಲವು ಕಡೆ ಆರು ಪಣಪು ನಾವು ಬಾರಿ ಸರಿಯಾದ ಪಂಡ ಐಟ್ ಬಾರಿ ಪಲಗದಿನಾರ ಉಮೇಶಂಡೆ ಬಾರಿ ಪಳಗಿದಿನಾರು ಬೊಕ್ಕ ಆರವೇನು ಪಂಡೇರು ಅಂದೆ ಆ ಪೊರ್ತುಡು ಜೋರು ಮಲ್ಪುನವತ್ತು ಅಕ್ಲೆಗೆ ಬೊಕ್ಕ ಸರಿಯಾದ ತೆರಿಪವನ ಚೆತ್ತನ ಕ್ರಮ ಅವಡು ಅಂದೆ ಅಂಡ್ ಅಕೇರಿದ ಒಂಜಿ ಪಾತ್ರದ ಕೆಂಡ ದೈವದ ಕೊಡಿಯಡಿಗೆ ಬನ್ನಗ ಒಂಜಿ ಮೈಸಾಸರೆ ಬತ್ತೆಲೆಕ ಬರ್ಪುನೆ ಅವು ಸರಿಯತ್ತು ಬಣ್ಪುನ ಅಂಡ ಕೆಲವು ಕಡೆ ದಾದಾಪುಂಡು ಇತ್ತೆ ಬನ್ಪುನೆ ಕಕ್ಕೆಟ್ಟು ಕಂಡೆಟ್ಟುದೊಂಜಿ ಬಂಟೆ ಲಕ್ಕೊಂದು ಬರ್ಪುನ ಅವು ಕಟ್ಟುಗ್ರದ ಕ್ರಮ ಉಂಟು ಕೆಲವು ಕಡೆ ತಾರಬರಿ ನೆಲ್ಲಿದಡಿ ತೋಕುರು ಇಂಚಿನ ಕ್ರಮಕ್ಕೂ ಬೊಕ್ಕ ಕಜೇತ ಒಂಜಿ ಪಿಲ್ಚಂಡಿ ಲಕ್ಕೊಂದು ಬರ್ಪುನಂಚಿತ್ತನ ಕ್ರಮ ಎಂಕಲ್ನ ಪಣಂಬೂರ ಪಂಜೂರು ಲಕ್ಕೊಂದು ಬರ್ಪುನಂಚಿತ್ತನ ಕ್ರಮ ಈ ಪ್ರಾದೇಶಿಕವಾದ ಕೆಲವೊಂಜಿ ದೈವಳಿಗೆ ಕೆಲವೊಂಜಿ ದುಂಬದ ಕಟ್ಟೆ ಅಂಚ ಕಟ್ಟು ಅಂಚೊಂಡು ಅಂಚ ಮಲ್ತೊಂದು ಬರ್ಪನಂಚತ್ತನ ಕ್ರಮ ಕೆಲವೊಂಜಿ ಮಾಡಿ ಇತ್ತೆ ಪ್ರಸ್ತುತ ಇತ್ತನೆ ಇಟ್ಟು ಆರೋಣ ಈ ಜುಮಾದಿ ಬಂಟನ ಜುಮಾದಿ ಲಕ್ಕದ ಹೋದ 10 ನಿಮಿಷ ಆದಪ್ಪುಂಡು ಬಂಟೆ ಲಕ್ಕುನ ಆ ವಿಷಯ ಒತ್ತದು ಅವನೇ ಬಂಟ ಲಕ್ಕುನನ ಅವೇ ಕೆಲವು ಕಡೆ ಐತೆ ಅವಲ್ಲೊಂಡು ನಮ್ಮ ಕೆಲವು ಕಡೆ ಉಗುರು ಲಕ್ಕುನ ತಾರ ಬರಿಟ್ಟೆ ಅಂದೆ ಜುಮಾದಿ ಬಂಟೆ ಜುಮಾದಿ ಉಂತುದಾದ ಬಂಟೆ ಉಗ್ರುಡ್ ಲಕ್ಕುನ ಕ್ರಮ ದುಂಬುಡ್ದಿಂಚ ಎಂಕಲ ಅಜ್ಜನ ಕಾಲೋಡು ದಿಂಚುಂಡು ಅಂದೆ ಐದು ದುಂಬುದ ಅಂತು ತಿನ್ನುಂಡು ಅವೇ ಕ್ರಮಟ್ಟು ಬತ್ತನೆ ಎಂಕಲ್ ಬಂಟ ಕಟ್ನಗಲಂಚೆನೆ ಎಂಕಲ್ನ ನೇಲಮೇರು ಕೊರಗಪ್ಪ ಬೊಮ್ಮದಿರ ಕಟ್ನಗಲಂಚೆನೆ ಎಂಕಲ ಗುರು ಸೀನನೆ ಕಟ್ನಗಲಂಚೆನೆ ಇಂಚ ಪುರ ದುಂಬುಡ್ದಿಂಚ ಎತ್ತಂಡೆ ಅವು ಆ ಪರಂಪರೆ ಬತ್ತನ ಇತ್ತೆ ಮೊಕ್ಕಲಿಗೆಲ್ಲ ಅವೇ ಬೋಡು ಮಲ್ಪವನ ಅವೇ ಕ್ರಮ ಅವೇ ಬೋಡು ಆ ಕ್ರಮ ಟಿಪ್ಪುನ ಬೊಕ್ಕ ಇತ್ತೆ ಎಂಕಲ್ನ ಪೆರ್ರ ಬಲ್ಲವಂಡಿನ ಅವೊಂಜಿ ಕ್ರಮ ಕಟ್ಟು ಬೊಕ್ಕ ಒಂಜಿ ಪೂಪಾಡಿನ ಕ್ರಮ ಇತ್ತೆ ಎಂಕಲ್ನ ಪೆರ್ರ ಬಲ್ಲವಂಡಿ ಲಕ್ಕನ ಸುರುಟು ಪೂಪಾಡ್ರೆಂಡು ಎಂಕಲ್ನ ಪೂ ಪಾಡೋಡೆ ಪಾಡ್ನ ಬೊಕ್ಕ ಗಗ್ಗರದ ಇಚ್ಚಿಡೋರೆ ಪೋದು ನಡುಟೋರೆ ಪೋದು ಪೂ ಪಾಡಪವನ ಕ್ರಮ ಉಂಡು ಒಂಜೊಂಜಿ ಪ್ರದೇಶಡು ಕ್ರಮ ಉಂಡು ಅವು ಅವಲೇ ಪೋದು ಪೂ ಪಾಡುಡು ಕೆಲವು ದೆಕ್ಕುಂಡು ಆ ಊರ್ದ ಒಂಜಿ ಕ್ರಮ ಉಂಟು ಅಡೆ ಪೋದು ಗಗ್ಗರದ ಇದು ಅಂತದ್ದು ಆಯ್ ಬೊಕ್ಕ ಪೂ ಪಾಡ್ನ ಕ್ರಮ ಕೆಲವೊಂದು ಅಲಂಕಾರಕ್ಕೂ ಸುರುಕೆ ಪೂ ಪಾಡಂದು ಬೋಪನ ಪ್ರಾದೇಶಿಕವಾದ ಭಿನ್ನತೆಲು ಮಸ್ತ್ ದೈವದ ಕಲಟ್ಟುಂಡು ಅಂಚಾನಗ ಆರು ಬಣ್ಣ ಬಾರಿ ಸರಿಯಾದುಂಡು ಎಂಚಗೆಂಡ ಒಂಜಿ ಕೊಡಿಯಡಿತ ನೀತಿ ನಿಯಮಾವಳಿಲು ಆ ಕ್ಷೇತ್ರಗೂ ಸಂಬಂಧಿತವಾದ ತೆರಿದ ಮಲ್ತಂಡ ಬಾರಿ ಎಡ್ಡೆ ಪಣಪನಂಚಿತ್ತನ ಆರನ ಪಾತೆರ ನಮಕ್ ಮಸ್ತ್ ಜನ ಸಾಮಾಜಿಕ ಜಾಲತಾಣಡು ತೂವೊಂದುಲ್ಲೆರು ಜಗ್ಗ ಬಚ್ವೆ ಬೊಕ್ಕೋ ಶಶಾಂಕ್ ಪೂಜಾರಿ ಆರ್ ಜಗದೀಶ್ ಉಲ್ಲೆರು ಕೆ ಸಂಪತ್ ಕಟೀಲ್ ಉಲ್ಲೆರು ತೇಜಸ್ ನಾಯ್ಕಲು ಉಲ್ಲೆರು ಒಂಜಿ ಪ್ರಶ್ನೆ ಕ್ಷೇತ್ರ ಪಾಠನೆ ಪನ್ನಗ ದಾದೆ ಐತ ಕ್ರಮದಾದೆ ಕ್ಷೇತ್ರ ಪಠನೆ ಪಂಡದಾದ ಐತ ಕ್ರಮದಾದೆ ಬೊಕ ನಿತೇಶ್ ಶೆಟ್ಟರ್ ಬನೊಂದುಲ್ಲೆರ್ ಕೆಲವು ವಿಶೇಷ ಕ್ಷೇತ್ರಡ್ ಅರದಲಗೆ ಕುಲ್ದಿನಲ್ಪರ್ದೇ ಹೆಚ್ಚಿಡು ಬರ್ಪನ ಕ್ರಮ ಉಂಡು ಅಂಚಂದು ಮಾತ ಕಡೆಟ್ಲ ಅವಿನ ಅನುಕರಣೆ ಮಲ್ಪನ ಸರಿಯಾ ಮುರಾನಿ ಒಂಜಿ ಜಾಗಡ್ ಜಾರಂದಾಯ ದೈವ ಕೊಡಿಯಾಡಿಕ್ ಬತ್ತದಾತಂಡು ಬತ್ತಿನ ದುಂಬು ಅಲ್ಪ ಕ್ರಮ ಇತ್ತಜಿ ಬತ್ತ ಆತಂಡು ಬತ್ತಿನ ದುಂಬು ಅಲ್ಪ ಕ್ರಮ ಇತ್ತಜಿ ಬಂಟ ದೈವದ ನರ್ತನ ತೂನಗ ಆಟನ ನೇಮನ ಬಂಟ ದೈವ 15 ನಿಮಿಷ ನರ್ತನ ಆದ ಬೊಕ್ಕ ಗೊತ್ತಾಜಿ ಈ ಬದಲಾವಣೆ ಸರಿಯಾ ದುಂಬು ಆತಜಿಂದಂಡ ಅವು ಮಲ್ಪ ನಾವು ಸರಿಯಾದ ದುಂಬ ಆತಜಿಂದಂಡ ಸರಿಯತ್ ನೆತ್ತೆರೆ ಮುಗುಳಿ ದೈವ ಸ್ತ್ರೀಯ ಅತ್ತು ಪುರುಷ ದೈವನ ನೆತ್ತ ಬಗ್ಗೆ ತೆರಿಪಾಲೆ ರಾಜೇಂದ್ರ ಕುಮಾರ್ ಜೈನ್ ತೆರಿಪ ಒಂದುಳ್ಳರು ಚೇತು ಕುಮಾರ್ ನಮಕ್ ಪಾತ್ರಿಲ್ ಬೇಲೆ ಕಲ್ಪೆರೆ ಅವಕಾಶ ಉಂಡೆ ಪಾತ್ರಿ ಬೇಲೆ ಮಲ್ಪೆರೆ ಅವಕಾಶ ಉಂಡ ಅಂದಕ್ಕೇನಂದಿಲ್ಲರು ಅಂಜನೆ ಭಾಸ್ಕರ್ ಬಿ ಶೆಟ್ಟಿ ಪಿಲ್ಚಂಡಿ ದೈವ ಆನ ಪೊಣ್ಣ ಹರ್ಷಿತ್ ದೇವಾಡಿಗ ಶಶಿಕಾಂತ್ ನೆನ್ ತೂವೊಂದುಲ್ಲೆರು ಜೀವನ್ ನಾಯರ್ ತೂವೊಂದುಲ್ಲೆರು ಕೀರ್ತನ್ ಬಂಗೇರ ತೂವೊಂದುಲ್ಲೆರು ನಂಗೆ 2 ಜನಕ್ಲ ಸೊಲ್ಮೆ ಪನೊಂದುಲ್ಲೆರು
ಗುಣಕರ್ ಸಾಲಿ ಅಂತ ತೊಗೊಂಡುಳ್ಳೇರು ತುಳುವ ಕಿನ್ನು ಬಂಡಾರಿ ತುಳುನಾಡ ದೈವ ಕಲಟ್ಟು ನಡಪುಡಾಯಿನ ಪಾರ್ದನೋ ಪಿರಾಕದ ಕಟ್ಟು ಕಟ್ಲೆ ತೆರಿಪಾವುನ ಲೇಸಿಗೆ ಉಡಲು ದಿಂಜಿನ ಸೊಲ್ಮೇಲು ಪಣದು ತೆರಿಪಾವುಂದು ಮೂಲು ದಾದ ಕಂಡೊಂಜಿ ರಡು ಮೂಜಿ ಪ್ರಶ್ನೆ ಒಂಜಿನದಾದ ಪಿಲ್ಚಂಡಿ ದೈವ ಆನು ಪೊಣ್ಣ ಅಂತ ಕೇನೊಂದುಲ್ಲ ದಾದ ಪಂಡ ಪರ್ನೆ ಎಂಕಲ ಪಿಲಿ ಚಂಡಿ ಬೊಕೊಂಜಿ ಪಿಲಿ ಚಾಮುಂಡಿ ಅಂತ ಪೇರು ಚಂಡಿ ಅನ್ನ ಲೆಕ್ಕೊಡು ಆನು ದೈವ ಅಂದ ಅಂದ ನಮಸ್ಕಾರ ಏರ್ ಬಾತಿರಂದುಲ್ಲ ಹಲೋ ನಮಸ್ಕಾರ ಪಲ್ಲೆ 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 ಅಣ್ಣ ಪಲ್ಲೆ ಪಲ್ಲೆಗೆ ಏನುಂಡು ಪಲ್ಲೆ ನಮಸ್ಕಾರ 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 ಪಲ್ಲೆ ಪಲ್ಲೆ ಆಯ್ತ ಗೇನುಂಡು ಪಲ್ಲೆ ಗೇನುಂಡು ಪಲ್ಲೆ ಬರತಣ್ಣ ಪಲ್ಲೆ ಬರತಣ್ಣ ನಮಸ್ಕಾರ ಪಲ್ಲೆ ಪಲ್ಲೆ ಬರತಣ್ಣ ಒಂಚೂರು ಟೆಕ್ನಿಕಲ್ ಇನಿ ಪ್ರಾಬ್ಲಮ್ ಆಂಡ್ ಒಂಚೂರು ಏಪಲ್ ಆತಚ್ಚಿ ನಾನು ಚೂರು ಆವಂತುಂಡು ಸರಿ ಮಲ್ತೊಂದುಳ್ಳೆ ರಾವ್ ಅವೇ ಪಲ್ಲೆ ಬರತಣ್ಣ ಬಕ್ಕೊಂಜಿ ಜವನೇರು ಇತ್ತ ಬರೋಲಿ ಆತರ ಮುಕ್ಕಾಲ್ ದೇವಡಿನ ಆಡುಂಡು ಐತ ಒಂಜಿ ಜವನ್ನೇರು ಒವ್ವೇ ಕ್ಷೇತ್ರಡು ದುಂಬು ಬರೋಡು ಬಾರಿ ಬೋಡಿ ದೇವ ಗಟ್ಟರ ವಾಡು ಅತ್ತೊಂದಾಂಡ ಮಾನಚಿಲ್ ಗಾವಡು ಜನಕುಲು ತಿಕ್ಕೊಂದಿತ್ತೇರು ಬಾರಿ ಬರಬೇರೆ ಮತ್ತೇರು ಅಂಡ ಇತ್ತೆ ಇತ್ತೆ ಹೊಸ ಹೊಸ ಜವನೇರು ಬರೋದಿಲ್ಲೇರು ಹೊಸ ಹೊಸ ಜನ ಬರೋದಿಲ್ಲೇರು ಸಂತೋಷ ಅಂಡ ಎಗಡೋರಿ ಬಂಡಿಲಕನೆ ಪರತ್ತಿನ ನಿಗಿತದ ಕೊಸನತ್ತಿನ ತೋಡಲಕ ಇರಬಲ್ಲಿ ಎಂಚಿನ ಉಂಡ ಪರಂಪರೆ ಅದರ ರೀತಿ ನೀತಿ ಅವೇನು ಮತ್ತೊಂದೇ ದುಂಬು ಪೋಡು ಬಂದನೆ ಅನ್ನೋ ಒಂದೇ ವಿಚಾರ ರೆಡ್ಡನೆ ಜವನೇರು ಕಟ್ಟುಡು ನೇಮ ದೇವನಾಗ ಆ ದುಂಬು ಅಪಿಲತೆ ದುಂಬುದ ಅಂದ ಪೀಳಿಗೆ ಅಂದ ಅಪ್ಪಳು ಖಂಡಿತ ಬರೋಡು ಅಂಡ ಜ್ಞಾನನು ಪಡೆಯೋಡು ಮಸ್ತ್ ಜ್ಞಾನ ಬೋಡ ಬಿಡ ಆ ವಿಚಾರೋಡು ಇದ್ದಿನ ನಾಡದ ಅದನ್ನು ಆಯ್ಲಕ ಬಿಡ ವಂಚ ಇರಬಲ್ಲಿ ಹೊಸ ಹೊಸತ್ತು ಮಲ್ಪಲಕ ಇರಬಲ್ಲಿ ಇದ್ದು ರೆಡ್ಡನೆ ಕುಡುಂಜಿನ ಬಂದಾಗ ಜವನ ಗೊರ್ಪುಂಡ ಮದ್ದುಮೆ ಆ ಒಂದು ಎಣ್ಣೆ ಬತ್ತನೊಂದು ಕ್ರಮ ಇತ್ತು ಸರಿ ಅಂಚ ಮದ್ದುಮೆ ಆಗೋಡು ದಾರದ ಮಂಟು ಕುಲ್ಲೋಡು ಅಂಚಿನ ಮಾತ ಕ್ರಮ ಅವನು ನಾಡು ಇತ್ತಿನ ಹೆಚ್ಚಿನ ಕಡೆಟ್ಟು ಇಜ್ಜಿನ ಮಂಡದು ಅಕ್ಲೇನು ಮಲ್ತೊಂದುಲ್ಲರು ದರ್ಶನ ಗಾವಡು ನೇಮ ಕಟ್ಟನ ವಿಚಾರ ಬರ್ಪೂಜಿನ ಎಣ್ಣೆ ಕೊರಂದೆ ಒಂದು ಮಾತ್ರ ಇಂಚಿನ ಬಂದಾಗ ಮಾನಸಿಕ ಗಂಡ ಇತ್ತ ಒಟ್ಟಾರೆ ಎಣ್ಣೆ ಕೊರಂದೆಲ್ಲ ಮದ್ಮೆ ಆವಂದೆಲ್ಲ ಒಂದು ಮಲ್ಪನ ಅತ್ತ ನೇಮ ಕಟ್ಟುನೆಟ್ಲ ರಾಜಂದ ಇವಾಗ ಕಟ್ಟುಡುಂದಂಡ ಎಣ್ಣೆ ಪತ್ತದೆ ಆವಡುಂದುಂಡು ಗಡಿ ಪ್ರತಿಷ್ಠೆ ಮಲ್ಪನಾಗ ಬ್ರಹ್ಮಕಲಶ ಮಲ್ಪನವು ಸರಿ ಅತ್ರ ವೈದಿಕರ ಬರ್ಪನವು ಉಲಾಯ್ ಬೊಗ್ಗುನವು ಅದ್ರ ಮಂತ್ರೋಚ್ಚಾರಣೆ ಈ ದೈವಲಿಗೆ ಮಂತ್ರ ಬರೆತಿನ ಕ್ಲಿಯರ್ ಮಂತ್ರ ಬಂದಿನ ಹೆಂಚಿನ ಸರಿ ಬಂದಿನ ಇನ್ನೊಂದು ಜಿಜ್ಞಾಸೆ ನಿಕ್ಕೆ ಸರಿಯಾದ ಉತ್ತರ ಸಿಕ್ಕು ಬಂದು ಒಂದು ಆಸೆ ಸೊಲ್ಮೇಲೆ ಬರದಣ್ಣ ಭರತೇಸ್ಕರ್ ಕೇರ್ ನಾಟಕ ರಚನಾ ನಮ್ಮ ಕೈಕಮ್ಮದ ಇಂಚಿ ಕಡಂಜಿ ಪಂಡಿನೆಕ್ ಪಿಲ್ಚಂಡಿ ದೈವ ಆನ ಪೊಣ್ಣ ಪಿಲ್ಚಾಂಡಿ ವ್ಯಾಘ್ರ ಚಾಮುಂಡಿ ನನ್ನೊಂಜಿ ಬೊಕಂಜ ಪೂರ ಒಂಜೆ ಪ್ರಾಕೃತಿಕ ಶಕ್ತಿಲು ಓವುಳ್ಳನ ಜುಮಾದಿ ಜಾರಂದಾಯ ನನ್ನೊಂಜಿ ಬೊಕ್ಕೊಂಜಿ ಪಂಜುರ್ಲಿ ಅಪರ ಅವು ಆನುಲ ಹತ್ತು ಪೊಣ್ಣುಲ ಆನಗ ಆನು ಪೊಣ್ಣಗ ಪೊಣ್ಣು ತಾಂಗಂಡ ತಮ್ಮಲೆ ಬೆದ್ದಂಡಪ್ಪೆ ಒಂಜಿ ವೃಕ್ಷ ಪೆಲತ ಮರ ಅವ ಆನು ಪೊಣ್ಣು ಬಂಡ್ರಂಡ ಇಜ್ಜಿ ಅಂಚೆನೆ ದೈವಳನು ನಮ್ಮ ಲೆಪ್ಪುನಂಚ ಜಾರಂದಾಯಿ ಎಂಕಲ್ನ ಧರ್ಮದೈವ ಪಿಲ್ಚಂಡಿ ಕೊಡಮಂದಾಯಿ ಪಂಡ ಆ ಸತ್ಯ ಆ ಊರದ ಆಧಿಕ್ಯವನ್ನು ಊರದ ಪ್ರಾದೇಶಿಕವಾದ ಭಿನ್ನತೆ ಪಂಪನೆ ಅದೇ ಅಂಚಾಯ ಹಿಡ್ದ ಅವರ ಅವೇನು ಆ ರೀತಿ ಲೆಪ್ಪುನ ಹೊರತಾದು ದೈವಳಿಡ ಆನು ಪೊಣ್ಣು ಪಂಪನ ಪರಿಭೇದಜ್ಜಿ ಅಪ್ರಾಕೃತಿಕ ಶಕ್ತಿ ಅಂಚಾದು ಆನಗ ಆನು ಪೊಣ್ಣಗ ಬಣ್ಣ ಅಪ್ಪೆಂದೆನ್ನೆರಡು ಅಪ್ಪೆ ತಮ್ಮಲೆಂದೆನ್ನೆರಡು ತಮ್ಮಲೆ ಈ ರೀತಿ ದೆತ್ತೊಂಡತ್ತಂದೆ ಅವೇನು ಮುರನೆಂಜಿ ಒಲ ಪಂಪಿನಗೆ ಎಂಡೆ ಅವು ನಾಲ್ಕೈದು ತಾಯಿ ಹೆಂಚಿನ ತಾಯಿ ಅವು ಅತ್ತೆ ಅವಿತ್ತೆ ಪೊಸತ್ತು ಜನಕ್ಕುಲೊಂಜಿ ನಾಟಕೊಲ್ಬ್ರ ದಯಗಂಡ ಮೊಕ್ಕುಲೊಂಜಿ ಏಸಗಟ್ಟದು ಆ ರೀತಿ ಪಣಪು ನಾವು ಸರಿಯತ್ತು ಆಯ್ತಾ ವಾಸ್ತವತೆದ ಬಗ್ಗೆ ಬೆಳೆ ಬೊಳುಪು ಬರಡವಡು ಆಯ್ತ ಬಗ್ಗೆನೇ ಜ್ಞಾನನೆಜ್ಜಿ ನಾಲ್ಕೈದು ತಾಯಿ ನಮ್ಮಲೆಪ್ಪುನು ಪಂಡ ಆ ಒಂಜಿ ಪ್ರದೇಶಡು ಕೊನೆ ಊರಿನ ದೈವ ಆಯಿ ನಡೆದಾಡ ಬೊಟ್ಟುಡು ಅಂತ ನಡೆದ ಬೊಟ್ಟಿ ಉಳ್ಳಾಯಿ ಅತೆ ಮಾಡೋಡು ಅಂತ ನಡೆದ್ರೆ ಮಾಡ್ಲಾಯಿ
ಇಂಚಲಿಪ್ಪುನ ಚಿತ್ತನ ಕ್ರಮ ದೈವಲೆಡು ಆಣು ಪೊಣ್ಣು ಪಣಪನ ಅದ ಬೇದಜ್ಜಿ ಅಂಚಂದು ವ್ಯಕ್ತಿಬೋಧ ಶಕ್ತಿಯಾನ ಕಲ್ಲುಟ್ಟಿ ಪೊಣ್ಣು ದೈವ ಕಲ್ಕುಡೆ ಆಣ ದೈವ ಬಬ್ಬು ಸ್ವಾಮಿ ಕಾರಣಿಕದ ಬಬ್ಬು ಸ್ವಾಮಿ ಅವು ಆಣ ದೈವ ಐತ ಬಗ್ಗೆ ಬಂಡ್ರಜಿ ತನ್ನಿ ಮಾನಿಗ ಪೊಣ್ಣು ದೈವ ಇಂಚ ನಮಸ್ಕಾರ ಏರು ಪಾತ್ರ ಹಲೋ ನಮಸ್ಕಾರ ಪಲ್ಲೆ ಹಲೋ ಪಲ್ಲೆ ಬ್ರೇಕ್ ಕೊಡೋಣ ಹಾಂ ಪಲ್ಲೆ ಕೇನು ಜಾಣ್ಯರೆ ಪಲ್ಲೆ ಹಾಂ ಪಲ್ಲೆ ಹಲೋ ನಮಸ್ಕಾರ ಪಲ್ಲೆ ಕೇನುಡು ಹಲೋ ನಮಸ್ಕಾರ ಪಲ್ಲೆ ಹಾಂ ಪಲ್ಲೆ ಪಲ್ಲೆ ಕೇನುಡು ಒನ್ ಬ್ರೇಕ್ ವೀಕ್ಷಕ ಬಂಧುಗಳು ಒಂತೆ ಕಡಿಸದ ಈ ಬಗೆಡೆ ನಮ್ಮ ಪಾತಿರ್ಗ ಕಾತೊಂದಿಪ್ಪಲೆ ದೈವದ ಕಲ ಕಾರ್ಯಕ್ರಮ ಕೆಲವೇ ಗಳಿಗೆ ಬರ್ಪ ನಮಸ್ಕಾರ.
ನಮಸ್ಕಾರ ವೀಕ್ಷಕ ಬಂಧುಗಳೇ, ದೈವದ ಕಲಾ ಕಾರ್ಯಕ್ರಮ ಕುಡೋರಣೆಕ್ಲಿನ ಮೋಕೆಡಿ ಎತ್ಕೊಂಡೊಂದಿಲ್ಲ ಒಂಜಾತ್ ಕಿರಣನ್ನ ಸಾಮಾಜಿಕ ಜಾಲತಾಣ ಪೂರ ನಮ್ಮಡ ಕೇನೊಂದುಲ್ಲೇರೆ ನಮ್ಮ ಇತ್ತೆ ನಿಶ್ಚಿತ್ ಕೋಟ್ಯಾನ್ ಕಾಂತಿಯರ್ ಜುಮಾದಿನ ನೇಮಡೆ ಕಡೇ ಕಾನಗ ಜುಮಾದಿಗೆ ಬೊಕ್ಕ ಬಂಟಗ್ ಒಂಜಿ ಯುದ್ಧ ಆಪಿನ ಕಟ್ಟು ಮಲ್ಪೇರು ಐತ ಅರ್ಥದಾದೆ ನೆನ ಪನಕನಮ ಪ್ರೇಮನಾಥ ಶೆಟ್ಟಿ ನಮಸ್ಕಾರ ದಯಾನಂದಣ್ಣ ಎನ್ನ ಒಂಜಿ ಪ್ರಶ್ನೆ ನೇಮೊಡು ನೂಲುಪಾಡಿ ಸಂಸಾರನು ಲೆತ್ತಿ ಬೊಕ್ಕ ಊರುದ ಗುತ್ತುದಕ್ಲೇನು ಲೆಪ್ಪುನ ಅತ್ತು ಪತ್ತೆರೇನು ಲೆಪ್ಪುನ ಪೊದ್ದೆರೇನು ಲೆಪ್ಪುನ ಪನ್ಲೆ ಪೊದ್ದೆರೇನು ಲೆಪ್ಪುನ ಪಂದ ಪನ್ಲೆ ಎಂದು ನೆಟ್ಟಿಂಚಗೆಂಡ ಊರುದೊಂಜಿ ಕಟ್ಟುಪಾಡು ದಯಕೆಂಡ ಸುರೂಕಾಯಲೆಪ್ಪುನು ದೈವದ ಮೂಲ್ಯನ್ ಏರಿಯನ್ನ ಚಾಕಿರ್ದಾಯನ್ ಆಯ್ಡಲೆತ್ತ ಕಟ್ಟು ಬನ್ಪನೆ ಐದು ఒక ರಾಜ್ಯದ ಗಲಕ ಬತ್ತಿ ఒక ಸಾಮಾಜಿಕ ಎಂಚ ವ್ಯವಸ್ಥೆಲುಂಡು ಸುರು ಭಟ್ರೇನು ಅತಂಡ ಜೈನರೇನು ಇಂಚ ಆಚಾರಲೇನು ಇಂಚಲ್ಲೇ 90 ಅಲ್ಲೆಲ್ಲ ಐದು ఒక ಸಾಮಾಜಿಕ ನೆಟ್ಲೆ 90 ಪೇರು ಮೊಕ್ಲೇನು ಲೆತ್ತದಾದು ಗುತ್ತುದಾಕ್ಲೇನು ಲೆಪ್ಪು ನಂಚುತ್ತನ ಕ್ರಮ ಕೆಲವು ಕಡೆ ಗುತ್ತುದಾಕ್ಲೇನು ಲೆಪ್ಪೋಡು ಒಕ್ಕ ಪೊದ್ದೇರೇನು ಲೆಪ್ಪು ಏರುಂಡು ಪೊದ್ದೇರಿಡ್ದು ರಾಜ್ಯದ ನೆಟ್ಟು ಕುಟುಂಬದ ಎಟ್ಟಂಡ ಯಜಮಾನಲ್ಲೆತ್ತದು ರಾಜ್ಯೋಡೇರುಳ್ಳೇರು ನೂಲ್ಪಾಳ್ಳಿಯರು ಗುತ್ತುದಾಕ್ಲೇರುಳ್ಳೆ ಐದು ఒక ಪೊದ್ದೇರಿಷ್ಟೇರುಳ್ಳೇರು ಐದು ఒక ಕುಟುಂಬದ ವ್ಯವಹಾರ ಇಂಚ ಮಲ್ಪನಂಚೆತ್ತನ ಕ್ರಮ ಬೊಕ್ಕ ಕಾಂತಿರ್ ಜುಮಾದಿ ದೈವದ ಕಲಟ್ಟು ಅಂದ್ ಲಡೈ ನಡಪುನ ಓ ಎಂಚಿನ ಯುದ್ಧದ ಪಣಪನ ಪಂಡ ಕಾಂತತ್ತಿ ಕರಿವಲ ಆನೆ ದೇವು ಪುಂಜರೆಗೆ ಕೈದುದ ಇಡುಪಾಡ ಕಲ್ಪದಿನಂಚೆತ್ತನ ಕ್ರಮ ಐತ ಬಗೆಟ್ ಜುಮಾದಿ ಬಂಟನ ಪಂಡ ಪಗರಿದ ವಿದ್ಯದ ಒಂಜಿ ದೈವ ಆಯ್ನೆಡ್ದಾವರ ಅವೇನು ಆ ಒಂಜಿ ಪ್ರಹಸನ ಅವಲೊಂಜಿ ತೋಚ್ಪವನ ಚಿತ್ತನ ಕಟ್ಟು ದೈವದ ಹೊರತಾದ ಬೇತೆದ ಆಲಚ್ಚಿ ಅವು ದೈವದ ನಡಪಡತ್ತಂದೆ ದೈವದ ಕಲಬುರ್ದು ಪಿದೇದಕ್ಕಲ ಮಿತ್ತ ನಡಪು ನಾವು ಒಂದು ಜಾಗೃತೆ ಮಲ್ತಂಡ ಎಡ್ಡೆ ಅವು ರಂಜನೆಗೆ ಬೋಪಿ ನಡೆದು ಅತೆ ವಿಪರೀತ ಅದೆಲ್ಲ ಪೋಪುನ್ ವಿಪರೀತ ಆಯರೆ ಬಲ್ಲಿ ಪಣಪನಂಚೆತ್ತಿನ ವಿಚಾರ ಅಂಜನೆ ಸುರೇಶ್ ಶೆಟ್ರ್ ಕಾವೂರು ಬನ್ಪೇರು ನಮಸ್ಕಾರ ಕುಟುಂಬಗ ಅಮಸೂತ ಕಾಂಡ ಭಟ್ರ ದೈವಳಿಗೆ ಸಂಕ್ರಾಂತಿ ಕರಿಪೊಲಿಯ ಎಂಕಲ್ನ ಕುಟುಂಬಡು ಮೈಸಂದಾಯ ಜುಮಾದಿ ಬಂಟೆ ಕಲ್ಲುರಟಿ ಪಂಜುರ್ಲಿ ಕೊರತೆಗುಳಿಗೆ ದೈವಂಡು ಬಾರಿ ಪೊರ್ಲುದ ಕಾರ್ಯಕ್ರಮ ದೈವಳ್ನ ಬಗ್ಗೆ ನೇಮಕೋಲದ ಬಗ್ಗೆ ಎಡ್ಡೆ ಮಾಹಿತಿ ಕೊರಂದುಲ್ಲಾರು ಸೋಲ್ಮೇಲು ಸೂರ್ಯ ಸೂದಿ ಕೃಷ್ಣ ಪರಂದುಲ್ಲೇರು ಮನೋಹರ್ ಎಂಟಿಗುಲಾಲ್ ತೂವೊಂದುಲ್ಲೇರು ಉದಯಕುಮಾರ ಶೆಟ್ಟಿ ಎಡ್ಡೆ ಅನುಭವದ ಪಾತೆರಂದುಲ್ಲ ಬೊಂಬೈ ಹಿಡ್ದು ಎಂಕುಲು ತೂವೊಂದುಳ್ಳ ಬಂಡೇರು ವೈಶಾಖ್ ಅಕ್ಲೆಗೆ ಸೊಲ್ಮೇಲು ವೈಶಾಖ್ ಭಾನುಮತಿ ಶೆಟ್ಟಿ ತೂವೊಂದುಲ್ಲೇರು ದೇವದಾಸ್ ತೂವೊಂದುಲ್ಲೇರು ಮಧು ಕಟ್ಪಾಡಿ ತೂವೊಂದುಲ್ಲೇರು ಕನಂತೂರು ಮಧು ಕಲೆಪಾಡಿ ಕನತ್ತೂರು ತೂವೊಂದುಳ್ಳೆರು ಉಮೇಶ್ ಶೆಟ್ಟಿ ತೂವೊಂದುಳ್ಳೆರು ಭಾನುಮತಿ ಶೆಟ್ಟಿ ಜರ್ಮನಿ ಹಿಡ್ದು ತೂವೊಂದುಳ್ಳೆ ಎಡ್ಡೆ ಅನುಭವದ ತಿಳುವಳಿಕೆದ ಪಾತ್ರ ಎಂದು ಬರಂದುಳ್ಳೆರು ಭಾನುಮತಿ ಶೆಟ್ಟಿ ಅಂಜನ ಹರೀಶ್ ವಿ ಶೆಟ್ಟಿ ದೈವದ ಕಲಾ ಬಾರಿ ಪೊರ್ಲುದಲ್ಲೇಸು ಕಿರಣ್ ಪಕ್ಕಳ ಬೊಕ್ಕ ದಯಾನಂದ್ ಕತ್ತಲ್ ಸರ್ ಇವರೆಗಳು ಉಡಲ್ದಿಂಜಿನ ಸೊಲ್ಮೇಲು ಕತ್ತಲ್ ಸರ್ ತುಳು ಸಂಸ್ಕೃತಿ ದೈವಾರಾಧನೆ ಅನುಭವದ ಮಲ್ಲ ಭಂಡಾರ ಬಾರಿ ಖುಷಿ ಆಪುಂಡು ನಾಶಿಕ್ ಪಂಡದು ತೆರಿಪ ಒಂದುಲ್ಲೇನು ಅಣ್ಣ ಕಿರಣನ್ನ ಬಾರಿ ನಮ್ಮ ತೂಪನಿದಾದ ಕೆಂಡ ಮೂಲು ನಮ್ಮ ದೈವಳಿಗೆ ಕುಟುಂಬಗ ಅಮೆಸೂತ ಕಾನಾಗ ಭಟ್ರ ದೈವಳಿಗೆ ಸಂಕ್ರಾಂತಿ ಕರಿಪೊಲಿಯೋ ಅಂತ ಕೇಳಂತಿಲ್ಲ ದಾದ ಬಣ್ಪರ್ನಕ್ಕೆ ಎಂಕಲ್ನ ಆಯ್ತು ಎನ್ನ ಅಮ್ಮನ ಕುಟುಂಬ ಅಗರಿ ಎಂಕಲ್ ಅಗರಿ ಕಟ್ಟತ್ತಿಲ್ಲ ಅಂದ್ ಅವಳು ದಾದ ಬಂಡ ಅವಳು ಎಂಕ್ಲಿಗೆ ಪ್ರಧಾನ ಜುಮಾದಿ ಬಂಟೆ ಆ ಜುಮಾದಿ ಬಂಟಾಗ ಎಂಕ್ಲಿಗೆ ಇತ್ತೆಲ್ಲ ಅವಳು ಭಾರಿ ಕಾರ್ಣಿಕದ ಬಂಟೆ ಇತ್ತೆಲ್ಲ ಅವಳು ಬಹುಶಃ ಇರ್ಲ ಅವರ ಕಡದು ಇತ್ತೆ ಎಂಗ್ಲೆ ಕಣಂತೂರು ಕಾಂತೆ ಬಂಡ ಲಕ್ಷ್ಮಣ ಕಾಂತಣ್ಣೆ ಕಟ್ಟಿನಾಗನೇ ಕಟ್ತೇನೆ ಕಾಂತಣ್ಣ ಎಂಕ್ಲೆಗೆ ಓಡಿ ಒಟ್ಟಾಂಡ 2018 ಧರ್ಮಣೆ ಮನೆ ಅಗರಿಡ ಆತಿಚಿ 2018 ಧರ್ಮಣೆ ಮಾಂಡ್ ಆ ಧರ್ಮಣೆ ಮಾ ಆಯ್ರೆ ಗಡಿ ಬತ್ತೋಳು ಬಂದ್ಬಿಡ ಒಂದು ವತ್ತನು ಅವಳ ಗಡಿಬತ್ತಿ ನೀರ್ನ ಎಂಗ್ಲ ಅಜ್ಪ ಓಡಿಸೋಗಿ ಎಂಗ್ಲ ಕುಟುಂಬಗೂ ಆ ಟಚ್ ಏಜ್ ಅಂದಿನ ಕೃಷ್ಣ ಮಾರ ಬಂದು ಬಹುಶಃ ಇನ್ನು ವಿಕಾಸ್ ಕಾಲೇಜ್ ಎದುರು ತೇಜ್ ಸುಂದರ್ ಇಲ್ಲ ಆ ಪ್ರಾಯದಾರ ಇತ್ತರಿಗೆ 21 ವರ್ಷ 6 ವರ್ಷ ತುಂಬಂಡು 85 ವರ್ಷ ಗಡಿಬತ್ತಿನಿ ಈ ಗಡಿಬತ್ತಿನ ಇನಿ ಕಲೋಟು ಹಿರಿಯ ತಲೆಮಾರು ಬಂಡ ಆರೆ ಎಂಗಲ್ ಹಾಗಾಗಿ ಕೃಷ್ಣಮಾಲೆ ಆ ರೀತದ ಧರ್ಮ ನೆಮ್ಮನ್ ಬಾರಿ ಪೊರ್ಲುಡೆ ಎಂಗ್ಲಿತ್ ಅಗರಿಲ್ಲ ಅಂಚನೆ ಪ್ರತಿಯೊಂದು ಸಂಕ್ರಾಂತಿ ಕರಿಪುಲ್ ಅಂಚನೆ ಪುರೋಹಿತನಗಳು ಬತ್ತದೇ ಸಂಕ್ರಾಂತಿ ಕರಿಪುನು ಅದೇ ಅಂತ ಅಂಚಾದು ಮೆರೆಗು ಆರ್ನ ಅಪ್ಪನೆಡು ಮೇರು ಮಲ್ತೊಂದುಳ್ಳೆ ನಿಜವಾದ ಗಡಿಪತಿ ನಾರಾಯಣ ಕರಿಪೊಡು ಕ್ರಮಂದಂಡ ಏರು ಗಡಿಬತ್ತರು ಆರೇ ದೈವ ಕರಿಪೊಡು ಅನ್ನ ಪರಬಾದ ಕರಿಪುನ ಚಿತ್ತನ ಕ್ರಮಂಡು ಕುಟುಂಬಕ್ಕೆ ಅಮೆಸೂತಗ ಬತ್ತನಲ್ಲ ಆರು ಕರಿಪುನ ಚಿತ್ರ ಬೊಕ್ಕೊಂಜಿ ಬಟ್ಟನಗಳೊಂಜಿ ವಿಶೇಷತೆ ದಾದಕೆಂಡ ಅಕಲು ಅಕ್ಲಿಗೆ ಅಮೆಸೂತಕ ಬತ್ತಂಡ ಅಕಲು ಮಲ್ಪುಜೇರು ಅಕಲು ಪರ್ಯಾಯ ಜನ ನಮಸ್ಕಾರ ಏರು ಪಾತ್ರಲ್ಲ ಹೇಳ್ತಿರೋದು ಪಲ್ಲೆ ನಮಸ್ಕಾರ ಪ್ರಶ್ನೆ ಗೊತ್ತಿದೆ
ನಮ್ಮ ಈ ಕುಟುಂಬದ ದೈವ ದೇವರನ್ನ ಜಾಕಿರಿ ಮಲ್ಪೇರು ಅಕ್ಲೆ ಪುರ ಬರಸುವರೆ ದೈವಲೆಗೆ ಐದು ಬಕ್ಕಗಳು ಕ್ರಮೇಣ ಕುಂಜಳೆ ಮರಣ ಒಂದಿ ಬೊಕ್ಕ ಅಕ್ಕಲ್ನ ಪ್ರೇತನು ದೈವಲ ಕೈಟು ದೈವಲ್ ಪತ್ತನು ಪನ್ಪೇರು ಪನ್ಪೇರು ಅಂದೆ ಅವು ಪಲ್ಲೆ ಕೆಲವು ಸ್ಟಿಕ್ಕಡ್ ಆ ದೈವಲು ರೈತನು ಮಾನಚಿಟ್ಟು ಬಿಟ್ಟು ಕೊರಡು ಪನ್ಪೇರು ಕೆಲವು ಕೋಲ ಬಿಟ್ಟು ಕೊರ್ರೆ ಕೋಲ ಕೊರಡು ಪನ್ಪೇರು ಅವು ದಾದ ಪನ್ಮಿಂಜಿ ಕರೆಕ್ಟ್ ಪನೋಲಿ ದೈವಲ್ಲ ಪ್ರೇತ ಬುಡು ಕೊರ್ಪನತೆ ಹಾ ಕೆಲವು ಕಡೆ ಕೋಲೋಡು ಬುಡು ಕೊರಡು ಕೆಲವು ಕಡೆ ಮಾನಚ್ಚಿಡು ಬುಡು ಕೊರಡು ಒಂದು ಕ್ರಮ ಉಂಡು ಅಂತ ನೆತ್ತ ಬಗೆಟ್ ಬೆದ್ದಲ ಪ್ರಶ್ನೆ ಉಂಡೆಣ್ಣ ಎಡ್ಡೆ ಪ್ರಶ್ನೆ ಕೇಂದ್ರ ದೈವಲ್ ದಯಪಂಡ ಪಲ್ಲೆ ದಯಪಂಡ ಮಾತಾಡಲ್ಲ ಕೆಲ ಇಚ್ಚಿನ ಬಲಸನ ಪೂಜಾರ ಪನ್ಪೇರು ಉದಾಹರಣೆಗೆ ಎನ್ನಮ್ಮೆರು ದೈವದ ವ್ಯಾಲೆ ಮಂತ ನಿತ್ಯರು ಅಕ್ಕನ ಕುಟುಂಬ ಪಂಜಲು ನಿಂಚೆ ಪಂಜಲಿ ಬಂದು ಪರಿಚಯ ಎನ್ನ ಆ ಪ್ರೇತ ಎನ್ನ ಕೈಟುಂಡು ಬಂದು ಪಂಜಲಿ ಪನ್ಪಣಿಕ್ಲು ಬುಡ್ಪಾವಡು ಬಂದು ಅವು ದಾದಾ ಪಂದೆ ಗೊತ್ತಾಗುಜ ಅಂಚ ಅಂತ ಸರಿ ಐಕ್ ನಮ್ಮ ಉತ್ತರ ಕೊರಕ ನೆಕ್ ಇರ್ನ ಅನುಭವ ದಾದ ಬಂಡು ಬರ್ ನೆಕ್ ಅವೇ ಈ ಯಾನ್ ಅವನೇ ಅನ್ಪಿನಿ ಇತ್ತೆ ಒಂಜಿ ತೀರ್ದ ಆಯ ಬೊಕ್ಕ ತೀರ್ನಕುಲು ದೈವದ ಕೈಟು ಉಪ್ಪುನ ಅಂದ ಎನ್ನ ಒಂಜಿ ಜಿಜ್ಞಾಸೆ ದೇಮಂಡ ತೀರ್ನಕ್ಲೆಗ್ ಅಕ್ಲೆಗ್ ಎಂಜಿನ ಕಟ್ಟುನು ಮೋಕ್ಷ ಆದುಪ್ಪುನು ನಮ್ಮ ಮಾತಾಯ್ತ ಕ್ರಮ ಮತ ಮಂತುಪ್ಪ ಬೊಕ್ಕಲ ದೈವದ ಕೈಟುಪ್ಪುನ ಅಂದ ದೈವಲ್ ದಾಯ ಐಕ್ಲೇನ್ ಪತ್ತನು ಮೂಲೊಂಜಿ ರಡ್ಡ್ ಕಾರಣ ಇಪ್ಪುಂಡು ಪತ್ತೊನ್ನ ವಿಚಾರ ಒಂಜಿನೆ ದೈವದ ಚಾಕಿರಿ ಮಲ್ಪನಕಲು ತಪ್ಪು ಮಲ್ತದಿತ್ತೆರಡ ಇದು ಎಂಗ್ಲ ಪೆರ್ರಡ್ ಎಂಗ್ಲ ಕಡಲ್ತಾಯ ಮುಕ್ಕಲ್ ದಿನ ಪಾತ್ರೆ ಆರು ಎಂಗ್ಲ ಕಡಲ್ತಾಯನ ಕೈಟುಂಡ ಅವನ ಬುಡ್ಪವಳು ಪಣದೇ ಉಂಡು ದಾಯಿ ಉಂಡು ಕೇಂಡ ಅವಲೊಂಜಿ ಆರೇಗ ಪಾಪದ ಜನ ಗೊತ್ತ ಅಂತೆ ಅಲ್ತ ದೈವ ಕಟ್ಟಿನ ಪಾತ್ರಿ ಬೇತೆ ಒಂಜಿ ಈ ಜತೆಟ್ಟು ಬಾಕಿದೆಟ್ಟು ಪ್ರದರ್ಶನ ತೆರೆಜ್ಜಿ ಆರು ಬಾಕಿಡ ಅನಿವಾರ್ಯ ಬಂಜದಡಿಕೆ ಪೋತೇರು ಐಕ್ ಊರ್ದ ಉಳ್ಳಾಕುಲು ಎಚ್ಚರಿಕೆ ಕೊಡ್ತಿತ್ತೇರು ಬಲವಂಡಿ ಜೋಗುಡು ಎಚ್ಚರಿಕೆ ಕೊಡ್ತಿದ್ದು ಇಂಚಾಂಡ ತಪ್ಪಾಪುಂಡು ಬಂಡದಾಯ ಬುಕ್ಕಲ ಅದು ನಡತಿತ್ತಂಡು ಅವು ದೈವದ ಕೈಟಾಂಡ ಅವನು ಬುಡ್ಪಾವಡು ಬರ್ತಂಡು ದುಂಬುದರೆಲ್ಲ ಬುಡ್ಪಾವನ ಕ್ರಮ ಇತ್ತಂಡು ಅವು ಕಠಿಣೇ ಮೊಡೇ ಬುಡ್ಪಾವನು ದರ್ಶನ ಪೂರ್ಣಾವತಾರ ಬುಡ್ಪಾವನ ಕ್ರಮ ಅಂಡ ಕೆಲವು ಕಡೆ ಇತ್ಯದಾದ ಕೆಂಡ ನೆಟ್ ಬುಡ್ಪಾವನ ಕ್ರಮ ಉಂಡು ಮಾನೆಚ್ಚಿಡು ಬುಡ್ಪಾವನ ಕ್ರಮ ಉಂಡು ಬೊಕ್ಕ ಇರ್ನ ಅಘೋರ ಬುಡ್ಪಾವನ ಕ್ರಮ ಅಲ್ಪೇನೆ ದುಂಬುದ ಕಾಲದ ಒಂಜಿ ಪ್ರೇತ ಬುಡ್ಪಾವನ ಕ್ರಮ ಎನ್ನ ಐತಪ್ಪ ನೆಲ ಮೇರು ಎನ್ನ ಪಪ್ಪ ಅಜ್ಜರ್ನಕಲ್ ಮಲ್ತಂದ ಕ್ರಮ ಎಂಚಕೆಂಡ ಒಂದು ಏನ ಮಾತೆರೆಗಳ ಪನ್ಪು ಮುಂದಿನ ಮಲ್ತಂಡ ಬಾರಿ ಎಡ್ಡೆಲ ಸುಲಭಲ ಒಂಜಿ ಮೂಲು ದೈವ ನೇಮಾನಗ ನೇಮೊಡೇ ಬುಡ್ಪಾವು ನಾವು ಪೂರ್ಣಾವತಾರದ ಪೂರ್ಣ ಬುಡ್ಪವನ ಸರಿಯತ್ತೆ ಆ ಬುಡ್ಪವನ ಸಂದರ್ಭ ಇಲ್ಲಲ ಅಗೆಲ್ ಬಲಸೋಡು ಪಂಡ ಮೇರ್ನ ಈರ್ ಬನ್ಲೆಗ ಪದ್ನಾಜಿ ಕಟ್ಟು ಒಂದು ಪೂರ ಕರ್ತದ ಆತನ 15 ಜನ ಪೂರ ಕರ್ತದ ಅಪ್ಪಗ ಮೂಲದ ಅದನ್ನ ಪಿದೈತಿನಕ್ ದೈವ ಒಂದೇನ ಪಿಂಗಾರದ ಪಾಲೆಡ್ ಹುಡುಗರ್ಪನೆ ತಾರೈ ಐಕನ ಪಾಪೆ ಮಲ್ಪುನ ಅವಳು ತಿಲವಂಬಿಡ್ಪನೆ ವಾಕ್ರಮಲ ದುಂಬಿಜ್ಜಾಂಡು ಈ ಪಿಂಗಾರದ ಪಾಲೆನ ಏರು ಪ್ರೇತ ಪತ್ವೆ ಆಯನ ಸೆರಂಗ ಬಾಡು ಆಯ ಕೊನದ ಅವಳು ಮನೆ ಇಟ್ಟು ದೀದ್ ಬಾಕಿಲ್ ಬಾಡು ಅಗೆಲ್ ಬಲಸನ ಒಂಜಿರ ಒಯ್ತದ ಅರೇನ ಬಾಕಿಲ್ ಬಾಡ್ದಾಯ ಬೊಕ್ಕ ಕುಡ ನೀರ್ತಲ್ಲಿ ಬಾಕಿಲ್ ದೆಪ್ಪನ ಅಲ್ಲಿ ಪಿಂಗಾರದ ಬಲೆ ಪುಡ ದಿಪ್ಪುಂಡು ಅವು 14ಕ್ಕೆ ಸೇರ್ಸದ್ಲಾಂಡ್ ಐತ ಮನದನಿ ವಾಕ್ರಮಲಜ್ಜು ಒಂದಂಚದು ತಾರಾಯನ ಪೇರು ಬರ್ಪಿನ ಮರ ಕಟ್ಟುನಿಗೆ ಐಕ ಪಾಪೆ ಕಟ್ಟುನಿಗೆ ಬೊಕ್ಕವಿನ ಇತ್ತ ಅನಿವಾರ್ಯ ನಕ್ಲಿಗೆ ಅನಿವಾರ್ಯ ಆದ ಬೋತು ನಿಕುಲ್ ಅವೇನೇ ಒತ್ತೊನ್ನೆಡ್ದಾವರ ಈ ಪರಿಸ್ಥಿತಿ ಉಂಡು ಅಂಚಾದ ಪ್ರಾದೇಶಿಕವಾದ ಈ ಬುಡ್ಪವನ ಕಟ್ಟುಕ್ರಮದ ವ್ಯತ್ಯಾಸ ಉಂಡು ಅವು ಒಂಜಿ ಮನೋವಿಜ್ಞಾನ ಒಂದೇನು ಯಾನು ಸುರುಕಾದು ಒತ್ತುದು ಬಂಡ ಜನಕುಲ್ಲ ಮನಸ್ಸುಡು ಆರು ದೈವದ ಕೈಟುಲ್ಲಿರಂದ ಬತ್ತೆನಂಚೆತ್ತಿನ ದೈವ ನುಡಿಗಟ್ಟುಗೊರಿಗಳ ಗಟ್ಟಿ ಅಂತುಂಡು ಅವಿನ ಮನೋವಿಜ್ಞಾನದ ಪ್ರಕಾರ ಪಿರದೆತ್ತಂಡ ಮಾತ್ರ ಆಗಲಿ ಸಮಾಧಾನ ಈಜಿಂಡ ಸಮಾಧಾನ ನಮಸ್ಕಾರ ಏರು ಬಾತಿರಂದಲೂ ಹೇಳ್ತಿರೋದು ಗಣೇಶ್ ಶೆಟ್ರು ಪಲ್ಲೆಣ್ಣರೇ ನಮಸ್ತೆ ನಮಸ್ಕಾರ ಕಿರಣ್ ನಗಲ ನಮಸ್ಕಾರ ನಮಸ್ಕಾರ ಗಣೇಶಣ್ಣ ಇನ್ನೊಂದು ಪ್ರಶ್ನೆ ಹಲೋ ಪಲ್ಲೆ ದೈವಗೂ ಮುಗ ಒಪ್ಪಿಸನಾಗ ದೈವಗೂ ಹೊಸತು ಮುಗ ಮಲ್ಪನಾಗ ಆ ದೈವದ ಮುಗಕ್ಕೂ ದೈವದ ಶಕ್ತಿನ ಕೊಡ್ತಿನ ವಿಧಾನ ಎಂಚ ಹೊಸ ಮುಗ ಮಲ್ಪನಾಗ ಆ ಮುಗಕ್ಕೂ ಶಕ್ತಿ ತಿಂಜ ಅವ್ರ ದುಂಬೆ ಐಟ್ ಪತೋನಿನ ವ್ಯಕ್ತಿಗೆ ಮೀಟ್ ಬರ್ತಿದೆ ಎಂಚವು ಸರಿ ಎಡ್ಡೆ ಪ್ರಶ್ನೆ ವಿಷಯ ಅಂದೆ
ಕಿರಣಣ್ಣ ದಾದಕೆಂಡ ಐಟೊಂಜಿ ಸಂಗತಿ ಉಂಡು ಇತ್ತೆ ದೈವಗು ಮೊಗ ಒಪ್ಪ್ಯವೇರು ಅಪ್ಪನ ಕುಟುಂಬ ದೈವನ ರಾಜನ್ ದೈವನ ಐಟ್ ಬೇತೆ ಬೇತೆ ಕ್ರಮ ಉಂಡು ವಾ ದೈವನ್ನ ಮೊಗ ಒಪ್ಪ್ಯನಾಗ ವಿಶ್ವಕರ್ಮೇರ ಐತೆ ಕೆಲಸ ಮಾಡ್ಕೊಂಡು ಆಚಾರ್ಯಣ್ಣ ನಕಲು ಐತೆ ಕೆಲಸ ಮಲ್ತದು ದಾದ ಮಲ್ಪೇರು ಪೂರ ಬೇಲೆ ಮಲ್ತದ ಐಕ ದೃಷ್ಟಿ ದೀಪಿನ ಬೊಕ್ಕ ದೀಪೆ ಅಂದ ಅವು ಅಕುಲು ಪೂಜೆ ಮಲ್ತದ ಐಕ ಕಳೆ ಜಿಂಜಾದ ಕುರ್ದಿದ ಐಕ ಆವಾರ ಪುರ ಕುರ್ದು ಅವೇನ ಕೊಡ್ದ ಅಕುಲು ಕಳೆ ಜಿಂಜ ಇರಿಂದ ಲೆಕ್ಕ ಅವೇನು ಕಾಣತ್ತದು ಮೂಲ ದೈವಗ ಒಪ್ಪಿಯವನ ಕ್ರಮ ಅಪಗ ಇಟ್ಟು ದೈವದ ಕಲೆ ಅಕಲ್ನ ಶಿಲ್ಪಶಾಸ್ತ್ರದ ಆಧಾರ ಅಕಲು ಜಿಂಜಾಯಿರು ಬೊಕ್ಕ ಮೂಲು ಬತ್ತದು ದೈವಗು ಮುಗ ಕರ್ಪುನಂಚುತ್ತನ ಕ್ರಮಟು ಕಟ್ಟುನಕಲೊಂಜಿ ಕ್ರಮ ಉಂಡು ದಾಯಿಗೆಂಡು ಎಲ್ಲ ದಿನ ಆಯ್ತ ಏಂತ ಶಕ್ತಿ ಹೆಂಚಿನ ಎಲ್ಲ ದಿನ ಕಟ್ಟುನಾಯಕ ತೊಡಕಾಯ ಐಕ್ ಬೋಡದ ಅವನು ಗೋವುದ ತರೆತ ಮಿತ್ತು ದೀತೆ ಗೋವುದ ತರೆ ಬೊಲ್ದುಗುಂಟು ಬಾಡು ಐತ ಮಿತ್ತಿ ಬೊಲ್ದುಗುಂಟು ಬಾಡಿನಂಚಿತನ ಮಗುನು ದೀದು ಕಟ್ಟುನಾಯಕ ಮೂಜಿ ಸುತ್ತು ಬರಪ ಅದು ಪಿರೌಡು ಕೆಲಪಲ್ಲ ಕೋರಿದಿ ಎರಡು ಕೆಲಪಲ್ಲ ಕೋರಿ ದೀದು ಮೂಲು ಈ ಮುಗೋನು ಮುಗಟ್ಟು ಮುಡಿಕ ಕಟ್ಟದು ಆಯ್ 12 ಹೊಸ ಮುಗ ಏರುವೆ ಹೊಸ ಅಪ್ಪ ಮೂಚ್ತಾರಲ್ಲ ಜನಕ್ಕುಲು ಮನೆ ಬೆರೆಜ್ ಪಿರೌಡಿತ್ತನ ಕೋರಿ ಗೆಲೆಪಡ ದಾಲ ಬಾದಿತ್ತನ ಐಕೆ ಬೋನ ಒಂದುಲೆ ಮನೋವಿಜ್ಞಾನ ಅವು ಗೆಲ್ಲದ ಮುಂದೇನು ಏರದಾಯ ಬೊಕ್ಕ ದೈವ ಮೂಜಾರ ಬೈ ಕೋರಿಬೇಕ ದೆಪ್ಪುನು ಆತನೇಟ ಕೊಂಡದೇವು ಇಂಚಕ್ರಮ ಅವೇನು ತಡಪೆದ ರೀಟ್ ದೀದು ಕೊನಪುನ ಕ್ರಮಲ ಉಂಡು ಪಾತ್ರದ ಬಲ್ಲಿ ಬರ್ಪನ ಇಂಚಿಂದ ಬೆತೆ ಬೆತೆ ಕ್ರಮಕ್ಕಳು ಉಂಡು ಗೋವು ಕಂಜಿದ ಮೆತ್ತು ಪೆತ್ತ ಕಂಜಿದ ಮೆತ್ತಿದ್ದು ಕೊನಪುನ ಕ್ರಮ ಮೇರು ಬಣ್ಣ ಆ ದೈವ ಪತ್ತೊಂಡು ಒಪ್ಪಿಡ್ಡ ದುಂಬೆಯಾಗ ದರ್ಶನ ಬರ್ಪನಿ ಎಂಚ ಅವು ಆಯನ ಅವೇ ಪಂಡತೆ ಆ ದೈವಗ ಮುಗುಕಾಯಿ ಮಲ್ಪುನಗನೆ ಕಲೆ ಜಿಂಜದಿಪ್ಪೆ ನೆಟ್ಟು ದರ್ಶನ ಪಾತ್ರಿ ನಮ್ಮ ಪಿಲೆ ಪಾಡ್ನವು ಏತಮಲ್ಲ ಸರಿಯಾ ಪೂಜೆ ಈಗ ಮಾನಸಿಕವಾದ ಪರಿಪೂರ್ಣವಾದ ದೈವದ ಮಿತ್ತಿ ಆಯಿ ತೊಡಗಿಸದಿಪ್ಪುನಾಗ ಹಾಗೆ ದೈವಾವೇಶ ಬರಂದೆ ಬಲ್ಲಿ ಪನ್ರೆ ಪನ್ಪನಂಚಿತ್ತಿನ ವಿಚಾರ ನಮಕ್ ದೈವ ಆವೇಶದ ಒಂಜಿ ತ್ರಾಸು ತೂಕೆರೆ ನಮತ್ ಅಂಚಂದ ಆಯನ ದರ್ಶನದ ಬಾಕಿದಾಗಲೇ ತೊಡಕ ಇರವೆಲ್ಲ ಉಪದ್ರದ ಒಂಜಿ ಲೆಕ್ಕ ಬೇತೆ ಉಪಕಾರದ ಬೇತೆ ಇಂಚ ಈ ಕ್ರಮ ಉಂಟು ನಾವು ಕೆಲವು ನಮ್ಮ ಪೂರ ಪೊಯ್ಯಿನಕ್ಲಿಗೆ ಉಪದ್ರದ ಒಂದು ಅನುಭವ ಪಂಡು ಆ ರೀತಿ ಪೋಡತ್ತಂದು ಬೇತೆ ರೀತಿ ಮಲ್ಪ ನಮಸ್ಕಾರ ಏರು ಪಾತ್ರೆಂದೆಲ್ಲರೂ ಹೊಲ್ತರದು ಹಲೋ ನಮಸ್ಕಾರ ದೈವದ ಮುಗಮೂರ್ತಿದ ಬಗೆಟ್ ನಾನು ಒಂಜಿ ವಿಶ್ವಕರ್ಮರೇನೆ ನಮ್ಮ ಕನತು ಕುಲ್ಲದು ಐತ ಬಗ್ಗೆ ಪಾತ್ರೆ ಉಂಟು ದೈವದ ಕಲಾಟ ವಿಸ್ತೃತವಾದ ಐತ ಬಗ್ಗೆ ಮಸ್ತ್ ತೆರಿಯೊಂಡ್ರೆ ಆಕ್ರಮಟ್ಟು ದೆತ್ತೊಂಡ್ರೆ ಉಂಡು ನಮಸ್ಕಾರ ಅಣ್ಣ ಏರು ಪಾತ್ರೆ ಹೊಲ್ತರದು ಪಾತಿರ್ಲೆ ಹಲೋ ಪನ್ಲೆ ಪಲ್ಲೆ ಪಲ್ಲೆ ಹಲೋ ಪನ್ಲೆ ಹಲೋ ಪನ್ಲೆ ಅಣ್ಣ ನಮಸ್ತೆ ಸರ್ ನಮಸ್ಕಾರ ಪನ್ಲೆ ಕೇನುಂಡೆ ಎಂಕ್ಲೆ ಒಂಚೂರು ಜೋರು ಬನ್ಲೆ ಕಿರಣಣ್ಣ ಮೂಲು ನಮಕ್ ಅಶೋಕ್ ಮುದ್ರಾಡಿ ಒಂಜಿ ಪ್ರಶ್ನೆ ಕೇಳಂದುಲ್ಲೇರಿ ಮುದ್ರೆ ಪಂಡ ಅರ್ಥ ಮಲ್ತು ಪನುಲಿಯ ಗರಡಿ ಬೊಕ್ಕೋ ನೆಟ್ಟು ಮುದ್ರೆ ಪಾಡ್ನಂಚಿತ್ತನ ಕ್ರಮ ಉಂಡು ಆ ಮುದ್ರೆ ಪಾಡ್ನ ಕ್ರಮ ಎಂಚ ರಾಜನ್ ದೈವ ಕಟ್ನಕ್ಲೆಗೆ ಮುದ್ರೆಗೆ ಪನಂಚಿತ್ತನ ಕ್ರಮ ಉಂಡು ಆ ಕ್ರಮ ಎಂಚ ಅಂದ್ರೆ ನಮ್ಮಡ ಕೇನೊಂದುಲ್ಲೇರಿ ಐತೊಟ್ಟಿಗೆ ಜಗದೀಶ್ ಆರ್ ಭಂಡಾರಿ ಪನ್ಪೇರು ದಯಾನಂದ ಕತ್ತಲ್ ಸರ್ ಯಾನ ಕುಂಜತ್ತೂರು ಉದ್ಯಾವರದ ಮಾಡದ ಕೈತಲುಪ್ಪುನು ಮಾಡ ಶ್ರೀ ಅರಸು ಮಂಜೇಶ್ವರ ದೈವಳ ಜಾತ್ರೆ ಆವಂದೆ 2 ವರ್ಷ ಆಪುಂಡು ಒಂದೆಟ್ಟು ಊರುಗುದಾಲ ದೋಷ ಆವಂದೆ ತೆರಿಪಾಲೆ ಎಂದು ಪಣಂದುಳ್ಳೇನೆ ಸಂತೋಷ್ ಕುಮಾರ್ ದೈವಲ ಬೊಕ್ಕ ಕುಟುಂಬಸ್ಥಿರ್ಲ ಒಪ್ಪಿಗೆ ಅಂದು ಒಂಜಿ ಪಣಂದುಳ್ಳೇರು ಊರದ ರಾಜನ್ ದೈವಗು ನೇಮಗು ದಿನದಿನಗ ಕೈಲು ಕಡಪುನ ಕ್ರಮ ಉಂಡು ಆಂಡ ಆ ಒರಿಯೇ ಪೋದು ಕಡಪುನ ಅತ್ತು ಕೈಲು ಕಡಪನಕ್ಕೆ ಕ್ರಮ ಉಂಡ ಒರಿಯಬೋದು ಕಡಪನ ಅಥವಾ ಕೈಲು ಕಡಪನ ಕ್ರಮ ಉಂಡ ಪಣದು ತೆರಿಪಾಲೆ ಪಣಂದುಳ್ಳೇರು ನಮ್ಮ ಈ ಕೈಲು ಕಡಪನ ವಿಚಾರ ಬಂದಾಗ ಅವು 14 ಕಟ್ಲೆದೊಂಜಿ ಕ್ರಮ ಅತೆ ಇದೆ ನಿಖಲಮುರುಳ್ಳುಂಡು ಎಂಕಲಮುಡು ಅಗರಿಡುಂಡು ಮೂರು ಪೆರ್ಮೈಡ್ ಕೊಡಿಯರ್ದಾಪುರನ ಎಂಕುಂಡು ದುಂಬದ ದೊಂಪದ ಬಲ್ಲಿ ಪಾಲಿಗಟ್ಟೆ ಬಂಡ ಪಾಲದ ಮರ ಇತ್ತಿನ ಕಟ್ಟೆದು ಪಾಲಿ ಕಟ್ಟೆ ಅಂತ ಆಯ್ತ ಮೂಲ ಕ್ಷೇತ್ರ ಬದಿನಡೆ ಅಂದ ಅಂಚಾದ ನಮಕ್ ಐಕ್ ಒರಿಬೋದು ಕೈಲು ಕಡ್ಪುನ ಕ್ರಮ ಇಚ್ಚಿ ಅವು ಐತ ಗುತ್ತು ಬರಿಕೆ ದಕಲು ಕುಟುಂಬ ದಕಲು ಒಂಜಿ ಅಕಲ ಈಗ ಪ್ರಮುಖ
ಸಂಬಂಧಪಟ್ಟನಕ್ಲ ಅವ್ಲು ಬೋಡು ಐಕ ಸಾಕ್ಷಿ ಗೊಂಜಿ ಜನ ಬೋಡೆ ಅಂಚೆ ಒಟ್ಟು ಕೈಲಿ ಗಡಪ ಒರಿಯೇ ಬೋದು ಕೈಲಿ ಗಡಪನ ಕ್ರಮ ಇಚ್ಚಿ ಬೊಕ್ಕ ಉದ್ಯಾವರ 2 ಪಕ್ಕದ ಸ್ಥಳ ಉದ್ಯಾವರ ಅರಸಮಂಜ ಸ್ಥಳ 2 ವರ್ಷ ಜಾತ್ರೆ ಅಂಡ್ ಯಾನು ಮುರಣಿಡ್ದಿಂಚ ಈಗ ಉತ್ತರ ಪನೊಂದಲ್ಲ ಪಾಪಾಕ್ಲ ಜಿಜ್ಞಾಸ ದಾದಂದು ಕೆಂಡ ವಾರೀತಿಲ ಊರು ದಾಖಲೆಗೆ ದೋಷ ಇಚ್ಚಿ ದಾಯ ದೋಷ ಇಜ್ಜಿಗೆಂಡ ಗ್ರಹಣ ಅಮೆಸೂತಕ ಬೊಕ್ಕ ನಂಗೆ ಬರಪ ನಂಚಿತ್ತನ ಆಟಿ ತಿಂಗಳು ಒಂದು ದೈವಕ್ಕೆ ಭಾರಿ ಬಾಧಿಪನ ಒಂದೊಂಜಿ ಗ್ರಹಣ ಬತ್ತಿನಲ್ಕ ಓವು ನಮಗಿತ್ತೆ ಬರಪ ನಂಚಿತ್ತನ ಕೊರೋನ ಅಂಚ ಅದು ಊರು ದಾಖಲೆಗೆ ವಾರೀತಿದ ಒಂಜಿ ದೋಷ ಪಾಲ್ಲ ನೆಟ್ಟು ಬರ್ಪುಜಿ ನಮಸ್ಕಾರ ನಮಸ್ಕಾರ ಅಣ್ಣ ಸೋಷಿಯಲ್ ಮೀಡಿಯಾದ ಸಾಮಾಜಿಕ ಜಾಲತಾಣಡು ಮಸ್ತ್ ಜನ ನಮ್ಮಡ ಕೇಂದ್ರದಲ್ಲಿ ಒಂಜಿ ದೈವದ ವಿಜೇತು ಎಂ ಶೆಟ್ಟಿ ಪನ್ಪೇರೆ ಒಂಜಿ ದೈವದ ಜಾಗೆಡೆ ಗುತ್ತುದ ಲೆಕ್ಕೊಡು ಉಂತುದು ಕುಡೊಂಜಿ ಜಾಗೆಡೆ ಬೇತೆ ಒಂಜಿ ಗುತ್ತುದ ಲೆಕ್ಕೊಡು ಉಂತೊಲಿಯ ಕುಟುಂಬ ಅತ್ತಂದೆ ಕೇರಂತುಲ್ಲೆ ಇತ್ತೆ ಒಂಜಿ ಗುತ್ತು ಪಂಡ ಉದಾಹರಣೆಗೆ ಈರ್ನ ಅಮ್ಮೇರ್ನ ಗುತ್ತು ಬೆರ್ಮಂಕಿ ಗುತ್ತು ಅಂದೆ ಈರ್ನ ಅಪ್ಪೆನ ಗುತ್ತು ಅಗರಿ ಅಗರಿ ಗುತ್ತು ಅಂದೆ ಈರ ಅಗರಿದ ಗುತ್ತುಡು ಉಂತದು ಮೂಲೊಂಜಿ ಬೆರ್ಮಂಕಿ ಗುತ್ತುಡ್ಲು ಉಂತೋಲಿ ಅಂದೆ ಮತ್ತೆ ಅತ್ತಂದು ಈರು ಬೆರ್ಮಂಕಿ ಗುತ್ತುದ ಅತ್ತೆ ಆ್ಯಕ್ಚುಲಿ ಇತ್ತೆ ಕುಟುಂಬತ್ತು ಬೆರ್ಮಂಕಿ ಗುತ್ತು ಆವಿ ಅಂದ ದಾದ ಬಣ್ಣ ಪರ್ನಕ್ಕೆ ಇತ್ತೆ ಪಂಡ ಪೆರ್ಮಾಯಿ ಗುತ್ತು ಪಂಡ ಅವು ರಾಜನ್ ದೈವದ ಒಂಜಿ ದೈವದ ಧರ್ಮ ದೈವದ ಚಾವಡಿದ ಇಲ್ಲ ಊರ್ದ ಪರವಾದ ದೈವ ಇತ್ತಿನೆಟ್ಟ ಅವು ಗುತ್ತು ಅತ್ತೆ ಆ ಗುತ್ತುದ ಪರವಾದ ಎಂಕುಲು ಪ್ರತಿನಿಧಿ ಆದ ಪೋಪಿನ್ ಎಂಗ್ಲ ಹಿರಿಯಾಕುಲು ಪೋಯ್ಜಾರ ಹಿರಿಯಾಕಲ್ನ ಪರವಾದ ಎಂಕುಲು ಪೋಪಿನ್ ಜೋಕುಲು ಪಂಡ ಐಕ್ ಕುಟುಂಬ ಅಂದ ಬರ್ಪುಜ ಕುಟುಂಬದ ಸರಿ ಆತ ದೇವಂಡ ಊರ್ದ ರಾಜನ್ ದೈವ ರಾಜನ ಇಡೀ ಊರು ರಾಜನ ಅಲ್ವಾ ರಾಜನ್ ದೈವ ಐತ ಪರವಾದ ಪ್ರತಿನಿಧಿ ಆದ ಎಂಕುಲು ಪೋಪಿನ್ ಹಿರಿಯಾಕುಲು ಪೋಯ್ಜಾರ ಹಿರಿಯಾಕಲ್ನ ಪರವಾದ ಊರ್ದ ಎಂಚಿನ ಆಂಡಲ ಎಂಕುಲು ಪೋಪಿನ್ ಗುತ್ತುದ ಪರವಾದ ಅವ್ಳು ಮರ್ಯಾದೆ ಎಂಕುಲು ಗುತ್ತು ಬಂಡ ಆಯ್ಕೆ ಧರ್ಮ ಚಾವಡಿ ಧರ್ಮದೈವ ಸಂದಾಯ್ತ ಎಂಕುಲು ಆಯನ ಪ್ರತಿನಿಧಿ ಆದ ಪೋಪಿನ್ ಐಟಿರಿಗೆ ಅಲಿಯಗಟ್ಟೆ ಬರಪುಜಿ ಆ ಕುಟುಂಬದ ಮಣ್ಣದ ಅಧಿಕಾರ ಬರಪುಂಡು ಅಂಚಾದ ಕುಟುಂಬದ ನೆಕ್ಕಾನಗ ಅವುಲ್ಲ ಬೋದು ಯಜಮಾನಿಕೆ ಅಕಲ್ನ ಪರವಾದ ಅಪ್ಪಣೆ ದೆತ್ತೊಂದು ಹಿರಿಯ ಅಕಲ್ನ ದೆತ್ತೊಂದು ಅಕಲ್ನ ಪರ ಪ್ರತಿನಿಧಿ ಅದು ಓಲಿ ಒಂದು ಸರಿಯಾಯಿನ ಪಾತ್ರ ಅದಾಯ ಗೊತ್ತುಂಡೆ ಎತೋ ಕಡೆ ದೈವದ ನಮ್ಮ ತೂಪ ಎಂಗಲ್ನ ಮುಂಡೊಟ್ಟು ಗುತ್ತು ಅವಳು ಕೊರತಾಯಿ ಬಳ್ಳಾಲ್ತಿ ಮೂಲೋಡು ಜೈನಿರು ಐದೊಕ್ಕ ಎಂಗಲ್ನ ಮೂಲು ಓಲು ಗೊತ್ತಂಡೆ ಕೊಳಕೆ ಬಯಲು ದೀನನುಲ್ಲ ದೇರತ್ತಿ ಕರಿಯಲ್ ಅವಳು ಜೈನರು ಇತ್ತೆ ಒಕ್ಕೆಲಕಲು ಶೆಟ್ರನಾಕಲು ಅಪ್ಪಗ ಅವಳು ಬರ್ಪುನಿ ಕುಟುಂಬದ ವಿಷಯ ಬರ್ಪುಜ ಅವು ಮಣ್ಣದ ಗಡಿ ಮಣ್ಣದ ಗಡಿ ಆ ಮಣ್ಣಡು ಏರುಳ್ಳೇರು ಆ ಯಜಮಾನ್ ಆ ಪೊರ್ತುಡು ಬೋಡು ಅಂಚಂದು ಕುಟುಂಬದಕ್ಲು ಇತ್ತೆರಡ ಅವೇ ನಡಪ ಒಂದು ಒತ್ತಿರು ಕುಟುಂಬದಕ್ಲು ಬೋಡು ಐಟದಲ್ಲಿ ಅಪರಾಧ ಆಪಜಿ ಒಂಜಿ ವೇಳೆ ಕುಟುಂಬದಕ್ಲು ಅವಳು ಒದಗದಿಜ್ಜೇರು ಅಪ್ಪಗ ಮಣ್ಣದಾಯ ಪೋಯಿನಟ್ಟು ವಾರೀತಿದ ತಪ್ಪುಲ ಬರ್ಪುಜಿ ಅವು ಹೊಂದಾಣಿಕೆದ ಪೋಡಾತೆ ಅತೆ ಸರಿ ಇತ್ತೆ ಮಿಲನ್ ಕರ್ಕೇರ ತಗೊಂದುಳ್ಳೇರು ಬೊಕ್ಕೋ ನಮಕ್ ಸೂರ್ಯ ಸುದಿ ಕೃಷ್ಣ ಗಡಿಪತ್ತಿನ ಬಂಡ ಎಂಚಿನ ಎಣ್ಣೆ ಬೂಳ್ಯ ಬಂಡ ಎಂಚಿನ ಅಂದಕ್ಕೇನಂತುಳ್ಳೇರೆ ವಾರೀತಿ ನಡೀತೆ ಗಡಿಬತ್ತನತ್ತೆ ಬಗೆಟ್ಟು ಗಡಿಬತ್ತನ ಪಂಡ ಈರ್ಪಲ್ನಗನೆ ಬೇತೆ ಬೇತೆ ಪ್ರದೇಶದಲ್ಲಿ ಬೇತೆ ಬೇತೆ ಕ್ರಮ ಉಂಟು ಅದೇ ಕೆಲವೇರಿಗೆ ಗಡಿಪಾಡಿ ಜಾಗಡು ದುಂಪದಳಿದವಳು ಅವಳು ಅಣುದೆತ್ತೊಂದು ಬೊಕ್ಕ ಮಾನೆ ಚಿಲ್ಡು ಗಡಿವೆತ್ತೊಂದ ಕ್ರಮಲ್ಲುಂಡು ಇತ್ತ ಮೂರ ಇಂಚಿ ಪಾಯಿನ ಜಪ್ಪು ಗುಡ್ಡೆ ಅವಳು ಪಂಡ ಎನ್ನ ಲೆಕ್ಕಡು ಮಾನಿಚ್ಚಿಲ ಅದೇ ಆಯ್ನಿ ಅದೇ ಜಪ್ಪ ಗುಡ್ಡೆಡು ಇಂಚಿ ಪಾಯಿನ ಗಡಿ ಬತ್ತಿನ ಮಲ್ಲ ಗಡಿ ಪ್ರಧಾನ ಆಯ್ನ ಅವಳು ಆರ್ಲ ಎನ್ನ ಲೆಕ್ಕಡು 85 ವರ್ಷದ ಪ್ರಯಾಣ ಗಡಿ ಪ್ರಧಾನ ಕೆಲವು ಸರ್ಕಾರದ ಕೋರ್ಟ್ ಲಾಪಿನ ಗಡಿ ಬಾರಿ ಕುಡ್ಲಾಡ ರಡ್ಡೆ ಕೊಡಿಯಲ್ ಗೊತ್ತಿಲ್ಲ ಬೊಕ್ಕ ಜಪ್ಪ ಗುಡ್ಡೆ ರಡ್ಡೆ ಅವು ದುಮ್ಮುರ್ದಿಂಚಿ ಬ್ರಿಟಿಷರ ಕಾಲದ ಕೋರ್ಟ್ ಕೆಲವು ಪ್ರದೇಶ ತಕ್ಕಂತ ಬೇತೆ ಬೇತೆ ಟೈಪ್ ಉಪ್ಪುನ್ನು ಈವನ್ ಕೆಲವು ನೇಮದ ಹೆಚ್ಚಿಲ್ದ ಆಪುಂಡು ಗಡಿ ಬತ್ತುನ ನೇಮದಿ ಚಿಲ್ಲ ಆಪುಂಡು ಮಾನಿ ಚಿಲ್ಲ ಆಪುಂಡು ಹಿರಿಯಾಕುಲು ಇತ್ತದಿಲ್ಲ ಆಪುಂಡಿಗೆ ಈಜಿನ ಗಡಿ ಪ್ರಧಾನ ಎತ್ತದು ಆ ಮುಖಾಂತರ ಗಡಿ ಪ್ರಧಾನ ಆಪುಂಡುಗೆ ಒಂಜೊಂಜಿ ಕಡೆ ಅಕಲು ಅಕಲು ಮಲ್ತೊಂದು ಬತ್ತೇನೆ ಚತನ ಕಟ್ಟೆ ಅವು ತಪ್ಪೊಂದು ಪಣಿ ಎಲ್ಲ ಆಪುಜಿ ತಪ್ಪೊಂದು ಪಂಡ್ರೆ ಆಪುಜಿ ಅಕಲ್ನ ನಿರ್ಣಯ ಅಂಡ ನೆಟ್ಟೊಂಜಿ ಸಂಗತಿ ಉಂಡು ಕಿರಣನ ದಾದಕೆಂಡ ಒಂಜಿ ಗಡಿ ಪತ್ತುನು ಪಂಡ ಆಯನ ದೈವಗು ಸಮರ್ಪಣೆ ಮಂತೊಂದು ಆತನೇಟ ಆಯ್ಗ ಕುಟುಂಬದ ರಜ್ಜಿ ಉಪ್ಪುನು ಆಯ್ದು ಕುಟುಂಬದ ರಜ್ಜಿ ಕಡಿಂಡು ಕುಟುಂಬದ ఆయన బుర్దుకొర్పెన దైవ బుర్దుకొర్ దైవక ఆయగ గడిబత్తు ನಂಚಿತ್ತನ ಕ್ರಮ ಆಯ ಒಂಜಿ ಆ ಪ್ರದೇಶದ ತೀರ್ಥಕ್ಷೇತ್ರ ಮೀದು ಐದು ಒಕ್ಕ ಕೊಡಿ ಭಾರತ ಮುಂದೆಲ್ಲ ಕಲಶ ಕಟ್ಟದು ಐದಕ್ಕೆ ಮುದ್ರಾಧಾರಣೆ ಮಲ್ತದು ಅಪ್ಪಗೊಂಜಿ ಪ್ರತಿಮಾನಿಚ್ಚು ದೈವದ ಇತ್ತುಂಡ ಎಲ್ಲದಿನ ಏರ್ಲ ಪಂಡ್ರೆ ಪ್ರತಿಮಾನಿಚ್ಚಿಡಾವಿಡ ಕಠಿಣೆ ಮಾಡಾವಿಡ ತೆಂಗಲ್ನ
ತೂಕೂರ ಗುತ್ತುಗು ಗಡಿ ಕೊರುಡ್ಡ ಅತ್ತಂಡೆಂಗ್ಲ ತಾರಬರಿತ 5 ಗ್ರಾಮ್ ಒಂಜಿ ಮಾಗಂಡು ಏರೆ ಗಡಿ ಕೊರ್ಪುಂಡ ತಾರಬರಿ ಗಡಿ ಕೊರ್ಪುಂಡ ಎಂಗ್ಲ ತಾರಬರಿಟ್ ಜುಮಾದಿಯ ಕೊರಡು ಕಠಿಣ ಮಾಡಿ ಕೊರಡು ಅವು ಒಂಜಿ ಕ್ರಮ ಆತು ಪೊರ್ಲು ಆಗಿಡ್ದುಂಬ ಆಕಲೆಗೆ ದೀಕ್ಷಾ ವಿಧಿ ಬೋಧನೆ ಜುಮಾದಿಯ ಬನೋಡು ನನ್ನ ಮಿತ್ತಿರಿಗೆ ಏರುತಾಡ್ರೆ ಬೆಲ್ಲಿ ಗೊಬ್ಬರದ ಬೆಟ್ಟಿ ತುಂಬರ ಬೆಲ್ಲಿ ಸೂತಕದಗಳು ಸೋಕೆರ ಬೆಲ್ಲಿ ನಾಯಿ ತುಚ್ಚೆರ ಬೆಲ್ಲಿ ಮುಟ್ಟುಡು ಪೆಟ್ಟು ತಿಂಡ ಬೆಲ್ಲಿ ಮುಟ್ಟುಡು ಪೆಟ್ಟುಗೊರ್ರೆ ಬೆಲ್ಲಿ ಇಂಚಿನ ಪೂರ ಕ್ರಮಕ್ಕುಲೇನು ಪೂರ ಆರು ಪಣದಾಯ್ಬೇಕು ಅರೆಗೆ ಅಮೆ ಸೂತಕ ಪಣ್ಪುನ ಇಪ್ಪಿಚ್ಚಿ ಈ ಕ್ರಮ ಉಂಡು ಅಂಚಂದು ಕೆಲವು ಕಡೆ ಕುಟುಂಬದ ಕುಲೆ ನಿರ್ಣಯ ಮಲ್ತದು ಇತ್ತೆತ್ತವು ಬದಲಾವಣೆ ಆತನೊಂದು ಪಣೊಲಿ ಅತ್ತಂದೆ ದೈವದ ಒಂಜಿ ಪ್ರತಿನಿಧಿತ್ವ ಇಜ್ಜಂದೆ ಕೊರ್ಪು ನಾವು ಅವು ಆತೊಂಜಿ ಸಮಂಜಸ ಅಂದ ಆಪುಜಿ ಅವು ಎನ್ನೆಲ್ಲ ಪ್ರಕಾರ ಅವು ಸಮಂಜಸ ಅಂದ ಸಾಕ್ಷಿಯಿಂದ ದೈವದ ಪ್ರತಿನಿಧಿ ಆ ದೈವನ ದೈವ ಧೈರ್ಯ ಕೊರನ ಮಾತ್ರ ಪೊರ್ಲು ನಮಸ್ಕಾರ ಏರು ಪಾತಿರಂದುಲ್ಲ ರೋಲ್ತಿರೋದು ಹಲೋ ದಯಾನಂದ ನಮಸ್ತೆ. ಪಲ್ಲೆ ನಮಸ್ತೆ. ನಮಸ್ಕಾರ ನಮಸ್ಕಾರ. ಹಲೋ ಪಲ್ಲೆ ಪಲ್ಲೆ ಹಲೋ ಹಲೋ ಪಲ್ಲೆಗೆ ಏನುಂಡು ಪಲ್ಲೆ ಯಾನ್ ಶ್ರವಣ್ ಶೆಟ್ಟಿ ಬಂದು ಮರಿಕ್ಕಳರ್ದು ಮರಿಕ್ಕಳ ಬಂದು ಏನ ಬಂಡ ಅಣ್ಣ ಇತ್ತ ಗಡಿ ಆಪುನುಂದಾಂಡ ಒರಿಯಾಗ ಲಗ್ನ ಮುಹೂರ್ತ ಕೂಡುದು ಲಗ್ನ ಮುಹೂರ್ತ ಆದು ಪೋಡು ಬಂಪಿನ ಒಂಜಿ ದೈವಾಲಯದ ಕಟ್ಟವು ಅದೇ ರೀತಿ ಒಂಜಿತ್ತ ಮುಕ್ಕಾಲ್ದಿ ಆಪೇಡ ಇಜಿನೊಂಜಿ ಪಾತ್ರಿ ಆಪೇಡ ದೈವದ ಪಾತ್ರಿ ಆಪೇಡ ಆಯಾಗ್ಲ ಲಗ್ನ ಮುಹೂರ್ತ ಆದು ಪೋಡು ಪಂಪಿನ ಕೆಲವೆರ್ನ ವಾದೊಂಡು ಅಂಡ ಭೂತಾಲಯಡಿ ಎಂಚ ಬಂಡ 7 ಪ್ರಾಯದ ಶಿಶುಕುಲವರವರ ಒಂಜಿ ಮಾಣಿ ಆಪಿನ ಒಂಜಿ ಯೋಗ ಬಗ್ಗೆ ದಿಕ್ಕು ನೆತ್ತ ಬಗ್ಗೆ ಒಂಜಿ ನಿಕುಲೆಗೆ ಒಂಜಿ ತೆರಿಪೌಲಿ ಅಂಕ್ಲೆಗೆ ಬಂದೊಂಜಿ ಪ್ರಶ್ನೆ ಭಾರಿ ಎಡ್ಡೆ ಪ್ರಶ್ನೆ. ಈ ಗಡಿ ಪತ್ತು ನಕಲಿಗೆ ಲಗ್ನ ಮುಹೂರ್ತ ಆವಡು ಪಣಪನ ಕಟ್ಟು ದೇವು ಪೂಂಜಾಗ ಗಡಿ ಬತ್ತನಾಗ ಆದಿಜ್ಜಾಂಡೆ ಅಂದೆ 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 ಬೊಕ್ಕ ಎಂಕಲ ತಿಬರಗುತ್ತಿನಾರ ದೇವೇರ್ಲೆಕ್ಕನ್ ತಿನ್ನಾರ ಮಾನಿ ದುಂಬುದಾರ ಅಂದೆ ಸರಿ ಐತ್ಯದಾರ ಲಂಚನೆ ಅಂದು ಅನ್ಬಿನತ್ ದೇವೇರ್ಲೆಕ್ಕಂದರ ಮನೆ ಆರು ಜೀವನದ ಕಡೆವರೆ ಮುಟ್ಟೋಗಲ ಸನ್ಯಾಸ ಜೀವನ ಮಲ್ತನ ಆರೇ ಒಂಜಿ ತಪಸ್ವಿಲೆ ಕೆತ್ತೇರು ಅವಳ ಆತಂಡು ಪನ್ಪನೆ ಐತ ಉದ್ದೇಶದ ಆದಿಪ್ಪು ಒಂದು ಆಲೋಚನೆ ಮಲ್ಪಡು ಆಯನ ಇಂದ್ರಿಯ ನಿಗ್ರಹಗೋಸ್ಕರ ಆಯ್ಗ ಆ ವ್ಯವಸ್ಥೆ ಮಲ್ತಿಪ್ಪಡು ಆಂಡ ಎಂಕಲ್ನ ಕಟ್ಟುನಕ್ಲೆಡು ರಾಜಂದಯೋದ ಮುದ್ರೆ ಆ ಒಡ್ಡ ಆಯಗ ಲಗ್ನ ಮುಹೂರ್ತ ಆ ಒಡೆ ಇಂಚಾಪುರ ಕ್ರಮ ಉಂಟು ಆ ಒಂದೇ ಮಲ್ಪನ ಒಂಜಿ ವೇಳೆ ಕೆಲವು ಸರ್ತಿ ಆಗಿಲ್ಲ ಅತಿ ಶೀಘ್ರಡು ಮಲ್ಪವನಂಚಿತ್ತ ಪ್ರಶ್ನೆ ಮುಕ್ಕಲ್ ದಿನ ಕಲೆಗಲ ಅವ ಆವಡೆ ದಾಯಕೆಂಡ ಐಟು ನಮ್ಮ ತೂಪುನಿ ನಿದ್ರೆ ಬಿಡುಪುನಂಚಿತ್ತನ ಕ್ರಮಲುಂಡು ಇಂದ್ರಿಲ್ ನಂಗೆ ನಿಗ್ರಹವು ತಿಕ್ಕುಜ ಆಹಾರ ಪದ್ಧತಿದ ನಿಗ್ರಹ ಆವತ್ತಂದ ಆಯನ ಸೌಖ್ಯ ತೋಡು ಒಂಜಿ ಕಡೆ ಆಯನ ತೂಪುನಂಚಿತ್ತನ ವ್ಯವಸ್ಥೆ ಬೋಡತ್ತೆ ಈ ಸಂದರ್ಭಡು ಆಯನ ಧರ್ಮಪತ್ನಿ ಇತ್ತುಂದಂಡ ಆಯನ ಆಚಾರಗು ಆಯನ ವಿಚಾರಗು ಆಯನ ಸಂಸ್ಕಾರಗು ಪೂರಕಾದ ಬರ್ಪುಣು ಬನ್ಪನ ವ್ಯವಸ್ಥೆ ದಾತ್ರನೇ ಈ ವ್ಯವಸ್ಥೆ ದುಂಬದಕ್ಲು ಮಲ್ತದೆ ಅಂಜಂದು ಮದ್ಮೆ ಆ ಬಂದೆ ಆತಿನಕ್ಲು ಇಜ್ಜೆರ ಉಲ್ಲೆರ ಬಣ್ಣ ಸಾಕ್ಷಿಂಡು ಗಡಿ ಆಪುನಕ್ ಅಪಗ ದೆತೊಂದ ಕ್ರಮ ಬೊಕ್ಕೊಂಜಿ ಗಡಿ ಬತ್ತನ ವಿಚಾರಡು ಬಾರಿ ಅಮೂಲ್ಯ ಇತ್ತೆ ಆರು ಒಂಜಿ ಅವೇನೊಂಜಿ ಮುಗಿಪು ನಮ್ಮ ಗಡಿ ಬತ್ತನ ವಿಚಾರ ನಮ್ಮ ಪಂಡ ಎಣ್ಣೆ ಬತ್ತನ ವಿಚಾರ ಅವೇ ಕ್ರಮ ಬರ್ಕೊಂಡು ಅಂಡ ಮುದ್ರಾಧಾರಣದ ಕ್ರಮಕ್ಕೂ ಕೆಲವು ಕಡೆ ಇಪ್ಪುಜಿ ಎಣ್ಣೆ ಕೊರ್ಪುನಂಚಿತ್ತನ ಕ್ರಮ ಉಂಡು ಐಕ್ ಕಟ್ಟುಬಾಡು ಗಡಿಪತ್ತಿನ ಆಯ್ನಂಚಿತ್ತನ ಕಠಿಣವಾಯಿನಂಚಿತ್ತನ ಕಟ್ಟು ಕ್ರಮಕ್ಕೂ ಇಪ್ಪುಜಿ ಒಂಜಿ ಕ್ಷೇತ್ರ ಒಂಜಿ ದರ್ಶನ ಪಾತ್ರೆಗೆ ಆ ಅಪ್ಪಗಪ್ಪಗನ ಎಣ್ಣೆ ಕೊರ್ದು ಆ ನೇಮಗು ಮಾತ್ರ ಎಣ್ಣೆ ಮೀಸಲಿಪ್ಪುಣು ಆಯ್ ಬೊಕ್ಕೊಂಜಿ ಕಡೆಗೆ ಆ ಎಣ್ಣೆದ ಆಪುಜಿ ಅಂಚಂದು ಒಂಜಿ ದೈವಗೂ ಕೆಲವು ಕಡೆ ಎಣ್ಣೆ ಕೊರ್ಪನ ಕರುಣ ಅವು ಆ ದೈವಗೂ ಎಣ್ಣೆ ಕೊರಂಡ ಅವೇ ಕ್ರಮ ಇತೆಂಕಲ್ನ ಬಲಾಂಡಿ ದೈವಗೂ ಪಿಲ್ಚಂಡಿ ದೈವಗೂ ಉಳ್ಳಾಯ ದೈವಗೂ ಪಾತ್ರಿಯಾಪನಕ್ಲೆಗ್ ಒಂದು ಮುದ್ರೆ ದೀನ್ಲ ಎಣ್ಣೆ ಕೊರ್ಪಿನ ಕ್ರಮ ಉಂಡು ಅವು ಎಣ್ಣೆ ಕೊರ್ಪಿನತ್ ಎಣ್ಣೆ ದಿಪ್ಪುನು ಅಕ್ಲೆ ಎಣ್ಣೆ ದೀಪಿನಿ ಅವೇನಿ ಎಣ್ಣೆ ದೆಪ್ಪುಡು ಕೆಲವು ಕಡೆ ಎಣ್ಣೆ ಕೊರ್ಪಿನ ಕ್ರಮ ಅಕ್ಲೆ ಏರ್ಲ ಕೊರ್ರೆಜ್ ಆಕುಲೆ ಅವಳು ದೀನೇನೆ ದೆಪ್ಪುನು ಇಂಚ ಬುರ ಕೆಲವು ಪ್ರಾದೇಶಿಕ ಭಿನ್ನ ತೆಪ್ಪುನು ಇಂಚಿನ ಬುರ ಕ್ರಮಕ್ಕೂ ಇಪ್ಪುಂಡು ಅಂಚಂದು ಕೆಲವು ಜನ ಯಜಮಾನ ಎಣ್ಣೆ ಕೊರ್ಪಿನ ಕ್ರಮ ಅಂಚ ಬುರ ಕ್ರಮ ಉಂಡು ಈ ಕ್ರಮಟ್ಟು ಎಣ್ಣೆ ಕೊರ್ಪುನಕಲ ಗಡಿ ಬತ್ತುನಕಲ ಮಸ್ತ್ ಯೋಚನೆ ಮೂಲ ಒಂಜಿ ಸಂಗತಿ ಒಂಜಿ ದಾದಕೆಂಡ ಗಡಿಪತ್ತಿನಕುಲು ಪ್ರಾಯದಕ್ಕುಲೇ ಆವಡು ಅನಿತೆ ಜವಣಿರ್ನ ವಿಚಾರ ಬಾತಿರ್ನಾಗ ಪ್ರಾಯದಕ್ಕುಲೇ ಆವಡು ಪಣಪುನಂಚಿತ್ತಿನ ಪರಿಸ್ಥಿತಿಗೆ ಬತ್ತಿ ಎತ್ತದಂಡ ಒಂದು ದಾಯಿಗಾದೆ ಕಿರಣ ವಿಷಯ ದಾದ ಬಂಡ ಇತ್ತದ ಜವಣಿಯರ್ ದಾದ ಬಂಡ ಒಂಜಿ ದೈವದ ಚಾಕಿರ ಮನ್ಪೆರು ದೈವದ ಹಿರಿಯಾಕಲ ಅಂದೆ ಟುಲ್ಲೇರು ಅಂದ ಬಂಜಿದ ಪಾಡಿ ಬೋಡಾದು ಪಿದೈ ಪೋದು ಬೆನೋಡೆ ಆಪುಂಡು ಇನ್ನಿತ್ತ ವ್ಯವಸ್ಥೆ ದಾದ ಬಂಡ ಸಾಗೋಲಿ ಬೆನ್ನಿ ಅವು ಏತನ ಆತೆಟ್ಟೆ ಉಂಟು ಸೀಮಿತ ಆದೊಂದು ಮಾತ ಪಡೀಲ್ ಬೋರ್ದೊಂದು ತುಂಬದಕ್ಲೆ ದಾದ ಬಂಡ ಒಂಜಿ ವೇಟ್ ಸಾಗೋಲ್ಲ ಅಂತಂದು ಇಂಚಿದ್ದು ಆ ಕ್ರಮಕ್ಕಲ ಅಕ್ಕಲ ದಿನ ದೈನಂದಿನ ಚಟುವಟಿಕೆ ಆ ಒಂದು ಬೋಂತನು ಅಂಡ್ ಇತ್ತದಕ್ಕೆ ಪ್ರಸ್ತುತ ದಾದ ಬಂಡ ಪಿದೈ ಬೋದು ಬೆನೋಡೆ ಆಪುಂಡು ಜವನಿಯರಿಗೆ ಬೆಂದಿನಿಂದ ಬಂಜಿ ಸಾಧ್ಯನೆ ಜಿತ್ತ ಸಂಸಾರ ನಡಪಾಯರೆ ಆಯಗೆ ಔದ್ಯೋಗಿಕ ರಂಗುಗಾಯ ಪೋಯ್ಜೆಂಡ
ಬದುಕೇರೆ ಸಾಧ್ಯನೇ ಸಾಧ್ಯನೇ ಇಚ್ಛೆ ಅಂದ ಈ ನಿಲೆಟ್ ಇದು ಹಿರಿಯಕ್ಲೆ ಒಂಜಿ ಪೋಡಿ ಒಪ್ಪುಂಡು ಆಯ ಗಡಿಪತ್ತಾಗಿ ಜವಣಿದೇರಿಗೆ ಗಡಿಪತ್ತದಾಯ ಬೊಕ್ಕದ ದಿನ ಇಂಚಿನ ಆಯನ ಬೊಡಿ ಜೋಕುಲ್ಲ ಆಯ ಪಂಡ ಇರ್ ಪಲ್ಲೆ ಕಣ ಕುಟುಂಬದಕ್ಕಲು ఆయన ಬುರ್ದೆ ಗೋರಡು ಇಲ್ಲದಕ್ಕಲು ಬುರ್ದೆ ಗೋರಡು ఆయన ಗಡಿಪತ್ತಾಗ ಅದೇ ಸಂಬಂಧ ಪನ್ಪಿನ ಇಜ್ಜ ಅವಳು ಬಕ್ಕ ದೇವಂಡ ಪ್ರತಿನಿಧಿ ಬಕ್ಕ ದೈವ ಸಂಬಂಧ ಮಂಡ ಉಂಡ ಇಜ್ಜವನ್ವ ನೀರ್ದ ಮೇಲ್ತಿತ್ತಿನ ತಾಮರೆದ ಇರತ್ತಲ್ಲ ಅವು ಇನಿಕ್ಲೆ ಏರೆಗಿಲ್ಲ ದಾದಂದು ಗೊತ್ತಿತ್ತು ಅಂದೆ ಅಂದೆ ಸಂಬಂಧ ಸಂಬಂಧ ಉಂಡಿಗೆಂಡ ಉಂಡು ಉಂಡು ಇಜ್ಜಿಗೆಂಡ ಇಜ್ಜಿ ಅಂಚ ಉಂಡು ಐಕಾದ ಹಿರಿಯಕುಲು ಅವರಿ ಎನ್ನ ಇಲ್ಲದೆ ಗಡಿಬತ್ತನೇನು ಪೋಡಿವೇರು ಬೊಡ್ಚಿ ಬೊಡ್ಚಿ ಇಂದು ಜವನೀರ ಗಡಿಬತ್ತವನ್ನ ಬೊಡ್ಚಿ ಪಂಡ ಆಯನ ಆ ಜವನದಿಗೆದ ಒಂಜಿ ಕ್ರಮ ಒಪ್ಪುಂಡು ಅವು ಬುಡಿಯರ್ ತಯಾರು ಉಪ್ಪುಜಿ ದಾದಾಲ ಒಂಜಿ ಬೊಡ್ಚಿ ಅಂದ್ರೆ ದುಶ್ಚಟ ಉಂಡ ಅವು ಕೆಲವೊಂದು ಸರಿ ತತ್ತದ ಪೋವೇನ ಎಲ್ಲ ದೈವ ಮುನಿ ಎಲ್ಲ ದಿನ ಎನ್ನ ಬಾಲಿನಿ ಯಾನ ಕೊರತೆ ಆಯ ಒಂಜಿ ವೇಳೆ ಶಾರೀರಿಕವಾಗಿ ನಂಚೆತ್ತನ ವ್ಯವಸ್ಥೆ ಅಜತತ್ತೆಡ ಕುಟುಂಬಗೂ ದೋಷ ಬರುವ ಇಂಚಿತ್ತಿನ ಭಯೋರ್ದಾವ ಅಕುಲು ಕೊರ್ಪುಜೇರು ಕೊರ್ಪು ಕೊರ್ರೆ ಒತ್ತೊನು ಚೇರು ಈ ಪರಿಸ್ಥಿತಿ ಅಂಚಾನಾಗ ವೃದ್ಧಾಪ್ಯದಕ್ಲ ದೆತ್ತನವೇರು ಅಂಚಂದು ಜವಣೆರಿಗದಲ್ಲ ಗಡಿ ಬತ್ತೆರೆ ಬಲ್ಲಿ ಪಣಪನ ಕಟ್ಟು ಅವು ಇಜ್ಜಿ ಪತ್ತೊಲಿ ಅವು ಒಂಜಿ ದಯಗಂಡ ಇತ್ತೆ ನಮ್ಮ ಮೂಲು ಎಕ್ಕಾರಡೊಂಜಿ ಗಡಿ ಬತ್ತಿನಾರು ಆರ್ನ ಏತು ಶೀಸ್ತೆ ತೂನಾಗ ನಂಗೆ ಭಾರಿ ಸಂತೋಷ ಆಪುಂಡು ಗಡಿಪತ್ತಿನ ಮನದನಿ ಆರ್ನ ಕುಟುಂಬದ ಜೋಕ್ಲಿನ ಕುಲ್ಲಾದು ದೈವಾರಾಧನ ಕಟ್ಟುಪಾಡನ್ನು ಕಲ್ಪವನಿಗೆ ಯಾರು ಅತ್ತದ ಪಣ್ಪುನೆ ತುಲೆ ಅವೊಂಜಿ ಅಕ್ಲಿಗ ಆ ನಿಷ್ಠೆ ಓಡೆ ಪೋಂಡಲ ಏತು ಪಾತ್ರೆಡು ಏತು ಪಾತ್ರೆಡು ವಾರೀತಿ ಪಾತ್ರೆಡು ನೆತ್ತ ಬಗ್ಗೆ ಜ್ಞಾನ ಅಕ್ಲಿದ್ದ ತೊಂಡ ಉಂಡು ಇತ ಪನ್ಪುನೆ ಏತೋ ಜನ ಸ್ವಾಮಿಲ್ ನಕಲು ಅಂದು ಎಲ್ಲೇ ಪ್ರಾಯೋಡಿಜ್ಜರ ಇಂದ ಶಂಕರಾಚಾರ್ಯ ಅತಿ ಕ್ರಿಯ ಯತಿಕಲ ಇಂಚಪುರ ಉಳ್ಳೇರು ದೈವಾರಾಧನೆ ಕಾಲ ಗಡಿಪತ್ತೆರೆ ಎಲ್ಲಿ ಅಕಲು ಬಲ್ಲಿ ಬಂಡದು ದಾಲ ಇಜ್ಜಿ ಅತೆ ಲಗ್ನನೇ ಆದಿಪ್ಪುಡು ಬಣ್ಪುನವಲ ದುಂಬುದಕ್ಕ ಲೆಕ್ಕಾಚಾರ ತೋನಾಗ ಗಡಿ ತಕ್ಕ ಲೆಕ್ಕಾಚಾರ ತೋನಾಗ ಅವಿಪ್ಪುಜಿ ಉಳ್ಳಿನ ಮಂಚಿ ಕುರಿಯಾಡಿತ ಇರಕ್ಕೆಂದು ಪರ ಕಾಂತೇರ್ ಕಟ್ಟುನು ಅಲ್ತ ಗಡಿಪತ್ರೆ ಬಜ್ಜಿ ಎಲ್ಲೇ ಜವಣಿ ಬಜ್ಜಿ ಎಲ್ಲೇ ಜವಣಿ ಅಂದೆ ಅಂದ ಅಂತ ಇತ್ತೆ ಬೊಲ್ಲಲ್ಲಿ ಮಾಡ್ದ ಮಾಡಿರ್ಲಾತಿ ಮಲ್ಲದಲ್ಲ ಅಯ್ಯನ್ ಮಾಡಿರ್ನನೆ ಬನ್ನಿ ಇರ್ ಮಾಡಿರ್ನನೆ ಬನ್ನಿ ಒಂಜಿ ವೇಟೆ ಕಂಪನಿ ಕೆಲಸ ಮಂತೊಂದು ಗಡಿಪತ್ತುಲಿರ ಆಪುಜಿಂದ ಇಜ್ಜಿ ಒಂದು ದಾಲ ಇಜ್ಜಿ ಕೈಟೊಂದು ಸಂಗತಿ ಉಂಡು ಪಕ್ಕಳಿರೆ ದುಂಬುದ ಕಾಲೊಂಜಿ ಗಡಿಪತ್ತಂಡ ಗಡಿಪತ್ತಿನ ಆಗಿ ಈತ ಭೂಮಿಯಿಂದ ಇತ್ತದು ఆయన గుర్తుదిల్లు ఈత భూమి ఆయన సందైతాతని ఇత్తే సరకాರದ ಕಾನೂನು ಆ ಭೂಮಿ ಪಾಲದ ಆಗಿ ಪಾಪದ ಅತ್ತಂಡ ಆ ಭೂಮಿಡ ಕೆಲವು ಬುಳೆಪಾದ ತಿನ್ಪುನ ಪರಿಸ್ಥಿತಿ ಇಜ್ಜಿ ದುಂಬ ಒಕ್ಕೆಲ ಸಕ್ಕೆಲೊಂದು ಇತ್ತಂಡು ಅಕಲ್ವದ ಮಲ್ತೊಂದಿತ್ತೀರ ಗುತ್ತು ಇತ್ತಂಡ ಆ ಗತ್ತಿ ಇತ್ತಂಡು ಇತ್ತದಾದ ಮಲ್ಪನ ಈ ಪರಿಸ್ಥಿತಿ ಆಂಡ ಕುಟುಂಬ ಸೇರ್ದು ಐಕ ವ್ಯವಸ್ಥೆ ಮಲ್ತಂಡ ಆಯನ ಬಂಜಿದ ಪಡಿತ ಪೋಷಣೆ ಆಯನ ನಿಯಮಾವಳಿ ಎಂಚಿನ ಗಡಿಪತ್ತಿನ ಅಂಚಿತ್ತನ ಕಟ್ಟು ನಿಯಮಾವಳಿಗೆ ತೊಡಕ ಒಂದಿನಲ್ಕ ಆ ವ್ಯವಸ್ಥೆ ಕುಟುಂಬ ಸೇರಿದೆ ಮಲ್ತಂಡ ಆತ ಮಾತ್ರ ತಂದೆ ಆಯಗಲ ಮನೋನಿಗ್ರಹ ಇತ್ತಂಡ ಆಯ ಗಡಿಪತ್ತೊಲಿ ಅತೆ ಒಂಜಿ ಎಡ್ಡೆ ವಿಚಾರ ನನ ಆಯಿನಾತ್ ಯುವಕರು ದಾಯವಣ್ಣ ಮೂಲೊಂಜಿ ಸಂಗತಿ ಉಂಡು ಸಾಂಸಾರಿಕವಾಯಿನ ಸುಖ ಇಜ್ಜ ಉಂಡು ಮದ್ಮೇರುಂಡು ಅಂಚ ಅದು ದುರ್ಬುದ್ಧಿಗೆ ಬೇರೆ ಅವಕಾಶ ಇಜ್ಜಿ ದುರ್ಬುದ್ಧಿಗೆ ಬೇರೆ ಅವಕಾಶ ಇಜ್ಜಿ ಹೊರತಾದ ಸಾಂಸಾರಿಕವಾಯಿನ ಸುಕೊಂಡ ಆ 4-5 ಹತೋಟಿ ಅತೆ ಒಂದು ಪೂರ ಹತೋಟಿ ಇಪ್ಪುಂಡು ಇಂದ್ರಿಯ ನಿಗ್ರಹದ ಬಗ್ಗೆ ಬಾರಿ ಇಪ್ಪುಂಡು ಅಂತ ಬೆದ್ದಾರೆ. ನಮಸ್ಕಾರ ಏರು ಪಾತ್ರೆಂದುಲ್ಲ ರೊಲ್ತರು ನಮಸ್ಕಾರ ನಮಸ್ಕಾರ ಹಲೋ ಒಂದು ದೈವದ ಪಾಪೇನೆ ಆಚರಣೆಗಳ ಕೂಡ ಇಲ್ಲದ ಯಜಮಾನದ ಕೂಡ ದೈವದ ಪಾಪಲೇನು ಅಂದೆ ದೈವದ ಪಾಪಲೇನು ಆಚಾರಲದೆ ಕೂಡ ಇಲ್ಲದಕ್ಕಲು ಇಲ್ಲದ ನಮ್ಮ ಅಪ್ಪೆ ದೈವ ಅಂದೆ ನಮ್ಮ ದಿಕ್ಕಂಡ ದಾನೆ ಪುಂಡು ಆ ದಿಕ್ಕುನ ಕ್ರಮ ಗೊತ್ತುಬೋಡು ಆಚಾರಲೇನು ಲೆಪ್ಪುನದಾಗಂಡ ಅಗಲಿಗೆ ವರ್ಷಗರ ಮಲ್ಪನ ದಾಯಿ ದಿಕ್ಕುನ ಉಪ್ಪನ ದಿಕ್ಕೋಡು ಇಜ್ಜಪ್ಪ ಎಂಕಲ್ನ ಮುಖಮೂರ್ತಿನ ಪಿದಾಯ ಕನ್ಪೆಂಗು ಪಿದಾಯಗನ ಕೊಂಚ ಮಂಚ ದೀಪ ಇನ್ನು ಮನೆ ದೀದು ಅವಳು ಪೊರ್ಲು ದೆಕ್ಕದ ನಿರ್ಮಲ ತಗೊಂಡ ದೀಪ ಎಂಕಲ್ ದೀಪ ಎಂಕಲ್ನ ಸಮುದಾಯ ಉಂಟು ಈ ಕ್ರಮ ಇಂಚಪುರ ಅವು ಒಂಜಿ ಕ್ರಮಕ್ಕೂಲು ಈತೆ ಎಂಕಲ್ ಇಲ್ಲಡಲ್ಲ ದೇವನೈತೆ ಈ ಪ್ರಾಯದಕ್ಲೆಗೆ ಮುಗ ಪತ್ತೊಂದು ಬದ್ದಕ್ಕೆ ಪೋಡಿಗೆಲ್ಲ ಚೂರು ಹೆಚ್ಚು ಕಮ್ಮಿ ಅಂದ ಭಿನ್ನ ಬರುವ ಪಟ್ಟಿನ ಪೋಡಿಗೆಲ್ಲ ಐಕ್ ಬಡದ ಬರೋರ ಅಚ್ಚರಲ್ಲಿ ತೆಕ್ಕೊಂಡ ಕ್ರಮ ಮನ್ಪೇರು ಬಲ್ಲಿನ ದಾಲಂದ ಇಜ್ಜಿದೆ ಅಂತ ವಿಷಯದಾದಗೆಂಡ ಯಜಮಾನೆ ಆಯನ ಬೇಲೆನ ಆಯನ ಪ್ರತಿನಿಧಿತ್ವಡು ಬೊಕ್ಕೋರಡ ಮಲ್ಪನಾಗ ಆ ನಿಷ್ಠೆದಾಯಡ
ಶುದ್ಧಾಚಾರದ ಮಲ್ಪವನಂಚಿತ್ತನ ಕ್ರಮ ಉಂಡ ಇಟ್ಟದಲ್ಲ ಅಪರಾಧ ಇತ್ತೆ ಎಂಕಲ್ನ ನೇಲಮ್ಮೇರು ಒಂಜಿ ಸರ್ತಿ ಅರೆಗೆ ಜೀವನದ ಒಂಜಿ ಸಂದರ್ಭಡು ಅನಿವಾರ್ಯವಾದ ಕಟ್ಟೆರ ಸಾಧ್ಯದ ಅಂತಿನ ಬರ್ತುಡು ಆನ ಮಗನ ಕಟ್ಟದಿನ ಉಂಡು ಮೆಗ್ಗನ ಕಟ್ಟದಿನ ಉಂಡು ಮುದ್ರೆ ಆತಿನ ಜಾಗ ಕಟ್ಟದಿನ ಉಂಡು ಆನ ಪ್ರತಿನಿಧಿತ್ವ ಅದಲ್ಲ ಅಪರಾಧ ಕ್ರಮ ಈ ಕ್ರಮಟ್ಟು ಮಲ್ತಂಪೋಪನ ಇಡ್ದಲ್ಲ ತಪ್ಪಿಚ್ಚಿ ಅಣ್ಣರೆ ಮೂಲತೆ ಮಸ್ತ್ ಜನ ನಾರಾಯಣನ್ ಮುಗೇರ್ ಪರಂದುಲ್ಲ ಮುಗೇರ ದೈವದ ನೇಮವಂತೆ ತೆರಿಪಲೆ ನಾರಾಯಣನ ಹೊರಬಲೆ ಎಂಕಲ್ನ ಕಾರ್ಯಕ್ರಮ ಗಿರಿನ ಕುಲ್ಲದ ಐತ ಬಗ್ಗೆ ಪಾತೆರಿಗ ದಿವ್ಯಯ್ಯನ ಉಡುಪಿ ಪಡ್ಡಮೆ ರವಿಯನ್ನ ಲಿಪ್ಪುಲೆ ಎಂದು ಅರೇನು ಲೈದೆ ಬರ್ರೆಗೇನು ಜರು ಒಂದ್ಸರಿ ಲಿಪ್ಪಳರೇನು ಭಾರಿ ಪುದರ್ಬೈನ ನೇಮ ಕಟ್ನಾರ ಲಾವಣ್ಯ ಹೇಮಚಂದ್ರ ಶೆಟ್ಟಿ ತೊಗೊಂದಿಲ್ಲ ಮಹೇಶ್ ಪೂಜಾರಿ ತೊಗೊಂದಿಲ್ಲರೆ ಗಣೇಶ್ ಪೂಜಾರಿ ಮಹೇಶ್ ಪೂಜಾರಿ ಸತೀಶ್ ಪೂಜಾರಿ ಜಾನಿ ತೊಗೊಂದಿಲ್ಲರೆ ಅಂಜನೆ ವಿಪಿನ್ ವಾಮನ್ ಅಬುದಾಬಿರ್ದು ತೊಗೊಂದಿಲ್ಲರೆ ಸಂತೋಷ್ ಪಡುಬಿದ್ರಿ ತೊಗೊಂದಿಲ್ಲರೆ ಗುರುರಾಜ್ ತೊಗೊಂದಿಲ್ಲರೆ ದೈವದ ಕಾರ್ಯಕ್ರಮ ನಮ್ಮಂಥ ಯುವ ಪೀಳಿಗೆ ಈ ಸಮಯದ ಒಳ್ಳೆಯ ಸಂದೇಶವನ್ನು ಕೊಡುತ್ತದೆ ಎಂದು ಬಾಳಿದರೆ ಮಹೇಶ್ ಪೂಜಾರ್ಲು ಹ್ಯಾಟ್ಸಪ್ ಟು ನಮ್ಮ ಟಿ ವಿ ಬ್ಯೂಟಿಫುಲ್ ಶೋಸ್ ಪ್ರವೀಣ್ ಯಶ್ ಶೆಟ್ರು ಗಣೇಶ್ ಗಣಿ ಜಯಕೃಷ್ಣ ಶೆಟ್ರು ತೊಗೊಂದುಲ್ಲೇರು ಮುನ್ನ ಶೆನೆ ಅಡುವೆ ಜಿತೇಶ್ ಗಾಣಿಗೆ ತೊಗೊಂದುಲ್ಲೇರು ಶಶಿಕಾಂತ್ ದೇವಾಡಿಗೆ ತೊಗೊಂದುಲ್ಲೇರು ಅಂದ ಸಂದೀಪ್ ಪೊಳಲಿ ಸತ್ಯದೇವತೆಗೆ ಚಾವಡಿದ ಅಧಿಕಾರ ಎಂಚ ಬತ್ತಿನಿ ಅವು ದೇವಿ ಸ್ವರೂಪನ ದಯಮಲ್ತದ ಪನ್ಲೆ ಅಂತ ಪಣಂದುಳ್ಳೇರೆ ಕಿರಣ್ ಕೋಟ್ಯಾನ್ ಒಂದು ಪಂತಿನ ಸಂದೀಪ್ ಪೊಳಲಿ ಕೇಂಡಿನಿ ಕಿರಣ್ ಅಮೀನ್ ಅಜ್ಜನ ಹರೀಶ್ ಶೆಟ್ಟಿ ಪ್ರದೀಪ್ ಶೆಟ್ಟಿ ನಮಸ್ತೆ ಕಿರಣನ್ನ ಒಂದು ಒಂಜಿ ಪ್ರೋಗ್ರಾಮ್ ದೈವದ ಬಗ್ಗೆ ಎಡ್ಡ ವಿಷಯ ದೇವದಾಸ್ ಜಯಕೃಷ್ಣ ಶೆಟ್ಟಿ ತೊಗೊಂದುಳ್ಳೇರೆ ರಾಜೇಶ್ ರಾಜ್ ಕುಪ್ಪೆಟ್ಟು ಪಂಜುರ್ಲಿನ ಸಾನಗ್ ಮುಗುಲಿ ದಿವೋಲಿಯ ಲತೀಶ್ ಶೆಟ್ಟಿ ತೊಗೊಂದುಳ್ಳೇರೆ ಶಶಾಂಕ್ ಗುಜರನ್ ಭವಾನಿ ಶಂಕರ್ ಬಣದುಲ್ಲರೆ ಬಂಟೆ ದೈವ ಸುತ್ತು ಬನ್ನಗ ಬಲಿಪುನೆತ್ತ ವಿಷಯದಾದೆ ಶಶಾಂಕ್ ಗುಜರನ್ ಬಣದುಲ್ಲರೆ ಇರುವೆರಿಗಳ ನಮಸ್ಕಾರ ನಿಶಾನೆ ಪಲ್ಲೆಂಕಿ ಪಂಚಜೀಟಿಗೆ ಬೋಲ್ಗುಡೆ ಒಂದು ಕೇವಲ ವೈಭವದ ಸಂಕೇತನೆ ಅಥವಾ ಅಧಿಕಾರದ ಸಂಕೇತನ ಅಂತ ಕೇನೊಂದಲ್ಲರು ಇತ್ತ ನಮ್ಮ ತೀರ್ಥದ ಮಿತ್ವೆ ಅವು ಅಧಿಕಾರದ ಸಂಕೇತನ ಮತ್ತು ವೈಭವದ ಸಂಕೇತನ ಐಟ್ ಎನ್ನಲೆ ಕೊಡು ವೈಭವಲ ಉಂಟು ಅವು ಇತ್ತನೇ ದೈವದನ್ನೇ ಕೊಡಿಯಟ್ಟು ಪೂರ್ಲೆ ಪ್ರತಿಯೊಂಜಿಲ್ಲ ಕಟ್ಟುಕಟ್ಟ ಕಾಲದ ಅಧಿಕಾರದ ಸಂಕೇತ ಆಳ ಪಲ್ಲೆಂಕಿ ಮುತ್ತಿ ತಾಮರೆ ಕೊಂಬು ತಂಪಡೆ ಪಕ್ಕಿ ನಿಶಾನೆ ಒಂದು ಪೂರ ರಾಜ್ಯದ ಕಳೆದ ಅಧಿಕಾರದ ಸಂಕೇತ ಅವು ಅಂಚಿತ್ತಿನ ರಾಜಂದೈವಳಿಗೆ ಮಾತ್ರ ಬಳಕೆ ಮಲ್ಪನಂಚಿತ್ತಿನ ಕ್ರಮ ಇತ್ತಂಡ ಬೊಕ್ಕ ಕೆಲವು ಕಡೆಟ್ ಈ ರಾಜ್ಯದ ಕಲೆದ ರಾಜಂದೈವದ ಪಲ್ಲೆಂಕಿಡೆ ಅರಸು ಬಟ್ಟದ ಅಕಲ್ನ ಮದಿಮಲೆನು ಗುಣಪನ ಕ್ರಮಲ ಇತ್ತನದು ಕೆಲವು ಕಡೆ ಉಂಡು ಅಂಚಿನ ಕ್ರಮ ಐತ ಸೊತ್ತುನ ಈ ಗಲಸುನ ಕ್ರಮ ಅಂದ್ ಕೆಲವು ಕಡೆ ಅಂದ್ ಉಂಡು ಅಂಡ ಏತು ಸರಿ ಏತು ತಪ್ಪು ಅನ್ಬಿನ ಅಪಗದ ನಿರ್ಣಯ ಅವು ದುಂಬುದ ನಿರ್ಣಯ ಬಿಡ್ತಾನ ಅಂಚ ನಮಕ್ ಪಳಲಿದ ಕಥೆಯೆಲ್ಲ ಕೇಳುವ ಅತೆ ಅಂದೆ ನಿಜ ಕೆಲವು ಕಥೆಗಳು ಬರ್ಪುಂಡು ರಾಜಾಂಗನುಡೆ ಪಲ್ಲೆಂಕಿಡು ಪೋತನ ಕ್ರಮಕ್ಲೇನು ಪರ ಕಥೆಗಳೇನು ಕೇಣವ ಇಂಚ ಈ ರೀತಿ ಕ್ರಮಕ್ಲೇನು ನಮಕ್ ತೂಪುನಂಚಿತ್ತನ ಕ್ರಮ ಉಂಡು ಬೊಕ್ಕ ನಮ್ಮ ಮೂಲದಾದ ಕೆಂಡ ಒಂಜಿ ಪಣ್ಪೇರೆ ಓ ಕೆಂಡ ಇನ್ನಿತ್ತ ದಿನ ನಮಕ್ ಎಕಡೆ ಕೊಡೊಂಜಿ ಕೇನ್ನಂಜಿ ಪ್ರಶ್ನೆ ದೈವದ ಕೊಡಿಯಟ್ಟು ಸತ್ಯದೇವತೆ ಚಾವಡಿ ಅಧಿಕಾರದ ದೈವನ ಅವು ದಾಯಗ್ ಐತ ಕ್ರಮ ಇಂಚಿನ ಅಂತ ಕೇನೊಂದಿಲ್ಲ ದಲ ಹಿರಿಯ ಗೊತ್ತುಂಡ ಐತ ಹೋಗಿಟ್ಟೆ ಎನ್ನ ಹಿರಿಯಾಕುಲು ಪಲ್ಲೆ ಕೊಡು ಅಂದ್ ಚಾವಡಿದ ಅಧಿಕಾರ ಬಂಡ ಸತ್ಯದೇವತೆಗೆ ಒಂಜಿ ಅಧಿಕ ಬಂಡ ಒಂಜಿ ಮೇಟ್ ಅನ್ನಪ್ಪಂಜೋರ್ಲಿ ಮುಡಿಪುದನೆಕ್ ಅನ್ನಪ್ಪಂಜೋರ್ಲಿ ಅದು ಸತ್ಯಗು ಸತ್ಯದೇವತೆ ಉಪ್ಪೋಡು ಒಟ್ಟೊಟ್ಟಿಗೆ ಉಪ್ಪೋಡು ಚಾವಡಿದ ಅಧಿಕಾರ ಬಂಡ ಅವಿ ಪುಂಜೋಲ್ನಕ್ಲೆ ಅಪ್ಪೆ ಅದು ಅಕಲೆ ಮೀಸಲಾದ ಪುನೊಂದು ಖಂಡಿತ ಇತ್ತೆ ನಮ್ಮ ಹೆಚ್ಚಿನ ಕಡೆ ತೂಪ ಅಂದ ಒವೇ ದೈವ ಇಪ್ಪಾಡು ಸತ್ಯದೇವತೆಗೆ ಪ್ರಥಮ ಅವು ದಾಯಂದು ಕೆಂಡು ದುಂಬುದಕ್ಲು ಬಾರಿ ಬಿರ್ಸ್ತೀರ ಅವಿನ ಸತ್ಯದೇವತೆ ಬಂತೆ ಸತ್ಯಗೋಲು ಬಿಲೆ ಉಂಡು ಅಪಗ ಕುಟುಂಬಲ ಸತ್ಯನಿಷ್ಠೆ ನಡಪು ಬೊಕ್ಕ ಸತ್ಯದೇವತೆ ನೇಮಲಂಚನೆ ದೇವರ ಲೆಕ್ಕ ಬರ್ಪುನ ದೇವರ ಲೆಕ್ಕ ಆ ರೀತಿಯ ಒಂದುಲ
ಇಜ್ಜಿ ಅಂಚಿತ್ತನ ಕ್ರಮ ಕೊಂಗನಾಡ ದೈವ ಅಂತ ಬಂದ ಆ ಕ್ರಮದ ಬಗ್ಗೆ ಮಸ್ತ್ ನಮ್ಮ ವಿಶ್ಲೇಷಣೆ ಕೊಲ್ಲ ಚಾವಡಿದ ಅಧಿಕಾರ ದೈವ ಹೊರತಾದು ಬೇತಾಯಿಗೆ ಮುಡಿಪುದ ಅಧಿಕಾರ ನಾನೊಂಜಿ ಅಧಿಕಾರ ಓಲಿ ಚಾವಡಿಡು ಸತ್ಯನು ಒರಿತದ ಕಾಪುಲ ಅಂದ ಆಂಡ ಕೆಲವು ಊರುಡೊಂಜಿ ಕಟ್ಟುಂಡು ತೆಂಗ್ಲ ಪೆರ್ರದುರುಡು ಸತ್ಯದೇವತೆನಿಪ್ಪಡು ವಾ ದೈವನೆಪ್ಪಡು ಎಂಕಲ ಉರುಡು ಉಳ್ಳಾಕಲ್ನ ಬಂಟೆ ಆಯಿನಂಚಿತ್ತಿನ ಪಂಜುರ್ಲಿಗಾವಂದೆ ವಾ ದೈವಗಳು ಹೆಚ್ಚು ಓಹೋ ಸತ್ಯದೇವತೆಗೆ ಆಪುಂಡ್ಲ ಬೊಕ್ಕ ಬೊಕ್ಕ ಎಂಕಲ ಉರುಡು ಪಂಜುರ್ಲಿಯೇ ಪ್ರಧಾನ ಕಡದಲ್ ತಾಯಿನೇ ಪ್ರಧಾನ ಆಯನೇ ಪ್ರಧಾನ ಆಯನ ಆಯಿ ಬೊಕ್ಕ ಬಾಕಿದ ಕಾಪನ ಚಿತ್ತನ ಕ್ರಮ ಇಂಚ ಊರದ ಕಟ್ಟಲೆ ಆ ಕ್ರಮಗಳು ಭಿನ್ನತೆ ಉಂಡು ಬೊಕ್ಕೊಂಜಿ ಎಕಡೆ ಕೆಂಡಿರು ಒಂಜಿ ಸತ್ಯದೇವತೆನ ಮುಗುಳಿ ದೀಪನೆತ್ತ ಬಗ್ಗೆ ನೆತ್ತ ಕಾವೇರ ಪಂಜುರ್ಲಿ ಕುಪ್ಪೆಟ್ಟು ಮಂಜುಲಿ ದೈವಗ ಮುಗುಳಿ ದೀಪನ ಕ್ರಮ ಉಂಡ ಕೆಲವು ಕಡೆ ಇಜ್ಜಿ ಅವು ಚಾವಡಿದ ದೈವ ಆಯ್ನಟ್ಟ ಹತ್ರ ಚಾವಡಿಗೆ ಮುಗುಳಿ ದೀಪನ ಕ್ರಮ ಇಜ್ಜಿ ಅಂಚಿನ ಕ್ರಮ ಇಜ್ಜಿ ಬೊಕ್ಕ ಈಗ ಭಟ್ರನಕಲ ಆರಾಧನೆ ಲೆಚ್ಚಿ ಅವಳು ಮಲ್ಪನ ಅಂಚಿತ್ತನ ಕ್ರಮ ಇಜ್ಜಿ ಅವು ಬಿಲ್ಲವ ಸಮುದಾಯದ ಕುಲೆ ಐತ ಎಣ್ಣಾಯಿನ ಕುಲೆ ಮಲ್ಪನ ಮುರನೈತ ಬಗ್ಗೆ ಭಾರಿ ಪೊರ್ಲುಡೈತ ಬಗ್ಗೆ ನಮ್ಮ ತೆರಿಪದ ಅಂಚಾದ ಪೊರ್ಲುದ ಪ್ರಶ್ನೆ ಬೊರ್ಲುದ ಉತ್ತರ ಮಂಜುನಾಥ್ ಕೋಟೆಯನ್ನು ಪನ್ನೊಂದಿಲ್ಲ ಕಾಲಾದ್ರಿ ಪಂಡ ಓವು ದೈವ ಬೆದ್ರ